ಮಾತೆರೆಗ್ಲವೆ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ನಾರಾಯಣಂ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತಿಂ ವ್ಯಾಸಂ ತತೋ ಭದ್ರೇಶು ನಿತ್ಯಂ ಭಾಗವತ ಸೇವಯ ಭಗವತಿ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ಹರೇ ಕೃಷ್ಣವೇ ಹರೇ ಕೃಷ್ಣ ಮಾತರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನಮ ಭಗವದ್ಭಕ್ತರೆಗ್ಲ ಹರೇ ಕೃಷ್ಣ ವೆಂಚನಮ ಅಷ್ಟಾದಶ ಪುರಾಣಲೆಡ್ ಸರ್ವಶ್ರೇಷ್ಠವಾಯಿನ ಪುರಾಣಾಯನ ಶ್ರೀಮದ್ ಭಾಗವತಂದ ವಿಷಯಕ್ಕೆಂಬ ಡೈಲಿ ಅಂಚನಮ್ಮ ಇದು ಜ್ಞಾಪಲಕ್ಕೆ ನೋಡಿ ಅಂಚದ ನಮ್ಮ ಶ್ರೀಮದ್ ಭಾಗವತಂದ ಮೂಜಿನೇ ಸ್ಕಂದದ 28ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಪುದರೆ ಭಕ್ತಿ ಸೇವೆದ ನಿರ್ವಹಣೆ ಬೊಕ ಕಪಿಲರ್ನ ಉಪದೇಶ ಅಂಚದ ಕಪಿಲ ಭಗವಂತಾರನ ಅಮ್ಮ ఆయన ದೇವಹೂತಿಗೆ ಭಾರಿ ಪೊರ್ಲುಡು ಇದನ್ನು ಉಪದೇಶ ಮನ್ಪರ ಅಂಚದ ಇತ್ತೆ ಅರ್ಥಿರಿಪಾವನೆ ಈ ಸುರುತ 16 ಶ್ಲೋಕಡ್ ಅಷ್ಟಾಂಗ ಯೋಗದ ಅಂಗ ಅವೇ ಅಷ್ಟಾಂಗ ಯೋಗ ಎಂಬ ಅಷ್ಟಾಂಗ ಯೋಗದ ವಿಷಯ ತೆರಿಪಾವೆ ಅಷ್ಟಾಂಗ ಯೋಗ ಮನ್ಪುನೆಂಚ ಆಯ್ತ ಉದ್ದೇಶ ಎಂಚಿನಿ ಪುರಾ ವಿಷಯನ ಕಪಿಲ ಭಗವಂತ ಆರ್ನ ಅಮ್ಮ ಏನ ಮುಲ್ಪ ಮಾತಾರೆಗ್ಲ ತೋಜುನ್ ಅಂತೆ ಅರ ಅಮ್ಮ ಕುಲುದೇರು ಅಮ್ಮಗ ಮಗೆ ಉಪದೇಶ ಮನ್ಪುನೆ ಅವೇ ಅಂಜತಿ ಇದನ್ನಮ್ಮ ಅರ್ಥ ಮಂತನ ಮಸ್ತ್ ರಹಸ್ಯವಾಯನ ವಿಷಯನ ಏರು ಪನ್ಪರ್ ನಮಕ್ ಭಗವಂತ ತೆರಿಪಾದು ಕೊರ್ಪೆರವೆ ಅಂಜನ್ ಮತ್ತೆ ನಮ್ಮ ತೆರೆಯೋಡಾಯ್ನ ಪಂಡ ನಮಕ್ ಭಗವದ್ಗೀತೆಲ ಇಂಪಾರ್ಟೆಂಟ್ ಭಾಗವತಲ ಇಂಪಾರ್ಟೆಂಟ್ ಅವೇ ರಡ್ಡು ಗ್ರಂಥ ನಮ್ಮ ತೆರಿಂಡ ಅಂಜತ್ ಪನ್ಪೇರ್ ಇಂಚ ತೆರಿಯೋಡು ಇತ್ತೆ ನಮ್ಮ ಇನ್ನಿತ ಕ್ಲಾಸಡ್ ಈ ವಿಷಯ ಪುರ ನಮ್ಮ ಚರ್ಚೆ ಮನ್ಪೇರಲ್ಲ ಅಂಜ ಮಸ್ತ್ ರಹಸ್ಯವಾಯಿನ ವಿಷಯನ ಪಣ ಕಪಿಲ ಭಗವಂತ ನಮಕ್ ತೆರಿಪಾದು ಕೊರ್ಪೆರ ಅಂಚ ನಮ್ಮ ತೆರಿಂಡ ನಮ್ಮ ಜೀವನಡ್ ನಮ್ಮ ಮಿತ್ತು ಬರೋಳಿ ಅವೇ ನಮ್ಮ ಪೂರ ಕಷ್ಟ ಇರ್ದಲ ನಮ್ಮ ಇಂಚ ಪಿದೈ ಬರೋಳಿ ಪನ್ಪುನ ವಿಚಾರ ನಮಗ್ ಗೊತ್ತಾಪುನವೇ ಅಂಚದ ಕೋಡೆ ನ ಕ್ಲಾಸ್ ನಮ್ಮ ಒಂದಿನ ಶ್ಲೋಕ ತೂದಿತ್ತ ಅದೇ ಮಾತೆರೆಗಳ ಗೊತ್ತು ನಮ್ಮ ಹೊಸ ಅಧ್ಯಾಯ ಫಸ್ಟ್ ಶ್ಲೋಕಡ್ ಕಪಿಲ ಭಗವಂತ ಪನ್ಪೇರ್ ಪಂಡ ಏನ ಪ್ರೀತಿದ ಅಮ್ಮ ರಾಜಪುತ್ರಿ ಪಂಡಾರು ಸ್ವಯಂಭೂಮನು ಬೊಕ್ಕ ಶತರೂಪನ ಮಗಲು ಅವೇ ನಮಗ ಮಾತೆರೆ ಗೊತ್ತುಂಟು ಇತ್ತೆ ಆನ ಮನಸ್ಸನ್ನು ಕೇಂದ್ರೀಕರಿಸವನ ವಿಷಯ ಇತ್ತನ ಯುಗ ಪದ್ಧತಿನ ಇರೆಗೆ ವಿವರಿಸವೆ ಅವೇ
ಮನಸ್ಸನ್ನು ಕೇಂದ್ರೀಕರಿಸೋಣ ಅಂಚನೆ ಮನಸ್ಸನ್ನು ನಮ್ಮ ಕಂಟ್ರೋಲ್ ಮನ್ಪೋಡು ಅದೇ ಒಂಜೇಟ್ ಕೇಂದ್ರೀಕರಿಸೋಡು ಅವು ಇಂಚ ಮಾಚರಿಗಳ ಪ್ರಾಬ್ಲಮ್ ಅವೇ ಅದೇ ಭಗವದ್ಗೀತೆಡ್ಲ ನಮ್ಮ ಕಲ್ಪ ಆಜಿನ ಅಧ್ಯಾಯಡು ಭಗವಂತ ಪನ್ಪೇರು ಅಂಚಿನ ಭಾಗವತಲ ಪನ್ಪುಣ ಆ ಉಪಾಯನ ಪಂಡದ್ ಕೊರ್ಪೇರು ಮುಲ್ಪ ಇತ್ತೆ ಆ ಪದ್ಧತಿದ ಅಭ್ಯಾಸದ ವ್ಯಕ್ತಿ ಪ್ರಸನ್ನ ಅವಲಿ ಆ ಪದ್ಧತಿ ನಮ್ಮ ಫೋಲಂ ಅಂತನ ಉಂಡತೆ ನಮ್ಮ ಜೀವನದ ಮಸ್ತ್ ಖುಷಿ ಆದುಪ್ಪ ಬೊಕ್ಕ ನಮ್ಮ ದೇವರ ನಾಡೆ ಪೊಯರ ಆಪುನ್ ದೇವರ ನಾಡೆ ಕ್ರಮೇಣ ನಮಕ್ ಪೋಲೆ ಪಣ ನಮಕ್ಕೆ ಅನುಭವ ಆಪುನ್ ಅವೇ ಬೇತೆಲ್ಲ ಪನೋಡು ಇಚ್ಚಿ ನಮ್ಮ ಏತು ನಮ್ಮ ಲೈಫ್ ಚೇಂಜಸ್ ಆತ ನಮಕ್ ಪೂರ ನಮ್ಮ ಪೋಡಿಗೆ ನೆಡ್ದು ಪೂರ ನಮ್ಮ ಬಿಡುಗಡೆ ಪಂಚದು ಕಪಿಲ ಭಗವಂತ ತುಲೆ ಬಾರಿ ಪೊರ್ಲುದ ಶ್ಲೋಕಡು ಇದೇ ತೆರಿಪವರ್ ಮುಲ್ಪ ನಮ್ಮ ಓವಿನ್ ಮನ್ಪೋಡು ಬಲ್ಲಿ ಅದೇ ಕೆಲವರಿಗೂ ವೈರಾಗ್ಯ ಬಣ್ಣ ಇಂಚಿನ ನೆನ್ವರು ಪೂರ ಬುರ್ದು ಬಲಿಪ ಅಂತ ಅವೇ ಬುರ್ದು ಬಲಿಪ ಶಾಸ್ತ್ರಲ ವೈರಾಗ್ಯ ಅಂತ ಪನ್ಪೂಜಿ ಪೂರೆಲ್ಲ ಉಂಡುಗೆ ಆಂಡ ಇಟ್ಲ ಆಸಕ್ತಿ ಇಜ್ಜಿಗೆ ಐನೇ ನಿಜವಾಯಿನ ವೈರಾಗ್ಯ ಅಂತ ಪನ್ಪೇರು ಹೆಚ್ಚಿನ ಲೆಕ್ಕಡಂಚ ಅದೇ ಆಂಡ ಶಾಸ್ತ್ರಲ ನಮಕ್ ಬುರ್ದು ಬಲಿಪೇರ ಓಲ ಶಾಸ್ತ್ರ ಪನ್ಪೂಜವೇ ನೀವು ಜನಕ್ಲು ಏರು ಶಾಸ್ತ್ರನ ಸರಿಯಾದ ಅರ್ಥಮಂತೊಂಜರು ಅಕ್ಲ್ ಪನ್ಪುನ ಪಾತ್ರ ಅದೇ ಅಂಚ ತೂಪುಂಡ ನಮ್ ಭಗವದ್ಗೀತೆಡೆ ಅರ್ಥಮಂತುಂಡ ಅರ್ಜುನ ಬಲಿಪೇರ್ನೆ ಪಿದಾಡ್ನೆ ಭಗವಂತ ಯಾನ ಯುದ್ಧ ಪನ್ಪುಜಿನ್ ಯಾನ ಭಿಕ್ಷೆ ಬೇಡು ಅಂತ ಭಗವಂತದ ಪತ್ತೊಂತ ಇರ್ ಓಡಿ ಬಲಿಪ ಅರ್ಜುನ ಅದೇ ನಾವು ಭಗವದ್ಗೀತೆಡೆ ಅರ್ಥವಂತ ಜಿಂಜ ದೂರ ಪೋಡುಂದು ಇಜ್ಜಿನ ಮಕ್ ಭಗವದ್ಗೀತೆಡೆ ಸ್ಪಷ್ಟ ಆಪುಣ ಅರ್ಜುನ ಪಾಯರೆ ಪಿದಾಡೇರು ಅದೇ ಯಾನ್ ಭಿಕ್ಷೆ ಬಾಂಡಲ್ಲ ಬೇಡುವ ಭಗವಂತ ಈ ಯುದ್ಧ ಮನ್ಪೇರ ಆಪುಜಿನ್ ಅದೇ ಅಂಡ್ ಭಗವಂತ ಪೂರ ಪಂಡೇರು ಇಂಚ ಮನ್ಪೋಡು ದಾಯಿಗೋಸ್ಕರ ಮನ್ಪೋಡು ಪೂರ ವಿಷಯ ತೆರಿಪವ್ರ ಅಂಚದ ಇತ್ತ ನಮ್ಮ ಈ 2ನೇ ಶ್ಲೋಕ ಪಠನ ಮನ್ಪುಗವೇ ಅಂಚದ ದಾದ ಪನ್ಪೇರು ತುಲೆ ಭಾಗವತಂ ಇತ್ತೊಂಜಿ ಶ್ರೇಷ್ಠವಾಯಿನ ಗ್ರಂಥ ಏರೆಗಿತ್ತನ ಪರಮಹಂಸೆರೆಗ್ ಅವೇ ಪಣ ಅಂದು ಇತ್ತೊಂಜಿ ಪಣ ಒಂದು ಮಾತೆರೆಗ್ಲ ತಿಕ್ಕುಜಿ ಈ ಭಾಗವತ ಕೇನೆರ ಕಲ್ಪರ ಅವಳು ಉಂಡತೆ ಸಂಪ್ರದಾಯ ತಿಕ್ಕುನ್ನೇ ಇಜ್ಜಿ ಅಣ್ಣ ಭಾಗವತ ತಿಕ್ಕದನ್ನು ಪಂಡ ನಮ್ಮ ಕೇನೆರೆ ನೆತ ಪುದರ್ ಕೇನುನೆ ಆತು ನಮ್ಮನ್ನು ಶುದ್ಧ ಮನ್ಪುಣಿ ಏತು ಪನ್ಪರ್ ಗೊತ್ತುನೆ ಬೇತೆ ಪುರಾಣ ಬಾರಿ ಪೊರ್ಲು ಸುಮಾರು ಪುರಾಣ ನೆತ್ತ ಉಲ್ಲೇಖ ಉಂಡು ಪಣ ಅಂಚಿನ ಒಂಜಿ ಗ್ರಂಥ ಶ್ರೀಮದ್ ಭಾಗವತಂ ಪದ್ಮ ಪುರಾಣದ ಬಾರಿ ಸ್ಪಷ್ಟವಾದ ಪನ್ಪರು ಇರಿಗೆ ಮನಸ್ಸು ಶುದ್ಧ ಆಡುನುಂಡಿ ಅಕ್ಳು ಭಾಗವತಕ್ಕೆ ನೋಡಿಗೆ ಮನಸ್ಸು ಕೊರ್ಪುನ ಡೈರೆಕ್ಟ್ ಮೆಡಿಸಿನ್ ಮರ್ದು ಪಂಡ ಶ್ರೀಮದ್ ಭಾಗವತಂ ಅವೇ ಡೈರೆಕ್ಟ್ ಮನಸ್ಸು ಕೊರ್ಪುನ ಮರ್ತು ಅವೇ ಮನಸ್ಸನ್ನು ರಿಪೇರಿ ಮನ್ಪೇರ ಆಪುಂಡು ಭಾಗವತ ಕೇಂಡ ನಮ್ಮ ಮನಸ್ಸಿಗೂ ಆತು ಪಂಡ ಅವು ಪ್ರಸನ್ನ ಆಪುಂಡು ಮನಸ್ಸು ಖುಷಿ ಆಪುಂಡು ಮನಸ್ಸಿಗೆ ಬೇತೆ ಉಲ ಬೋಡುಂದ ಆಪುಜಿ ಅಂಚ ಮನಸ್ಸು ಕೊರ್ಪುನ ಮರ್ದು ಶ್ರೀಮದ್ ಭಾಗವತಂ ಪಣ ಅಂಚಿನ ಒಂಜಿ ಗ್ರಂಥ ಅವೇ ಅಂಚ ಸರ್ವಶ್ರೇಷ್ಠವಾಯಿನ ಪಂಡ ಭಗವಂತನ ಸಾಹಿತ್ಯ ಅವತಾರ ಆಯ್ನ ವೇದವ್ಯಾಸರು ಸುಮಾರು ಗ್ರಂಥ ರಚನೆ ಮಂದೇರು ಅಂಡ್ ಆರ್ ಲಾಸ್ಟ್ ರಚನೆ ಮಂತನ ಪಂಡಿ ಭಾಗವತಂ ಇನ್ನು ಮಾತ್ರ ನಮಕ್ ಉದ್ಧಾರ ಗಿತ್ತನ ಅವೇ ನಮ್ಮ ಇಟ್ಲ ಕನ್ಫ್ಯೂಷನ್ ಆವಡು ನಿಜಿತೆ ಕೆಲವರಿಗೆ ಅವು ಭಾಗವತಂ ಭಗವದ್ಗೀತಾ ಕ್ಲಾಸ್ ಬಂದಾಗ ಅವು ಶ್ರೇಷ್ಠ ಪನ್ಪಾರ ಸ್ವಲ್ಪ ಭಾಗವತಂ ಬಂದ ಭಾಗವತ ಶ್ರೇಷ್ಠ ಪನ್ಪಾರ ಮಹಾಭಾರತ ಅವು ಶ್ರೇಷ್ಠ ಪನ್ಪಾರ ರಾಮಾಯಣ ಪಂದಾಗ ಅವು ಶ್ರೇಷ್ಠ ಪನ್ಪಾರ ಪಂಡ ನೆತ್ತ ಉದ್ದೇಶ ಇಂಚಿನ ಪಂಡ ಒಂಜಿ ವಿಷಯ ಮಾತ್ರ ಅರ್ಥವಂತ ನೋಡು ದೇವೇರ್ನ ವಿಷಯ ಅವು ತಿರಿಪಾವನು ದೇವೇರ್ನ ಗುಣಗಾನ ಓ ಮನ್ಪುಣ ಅವು ಗ್ರಂಥ ಯಾಪಲ ಶ್ರೇಷ್ಠನೇ ಅಂಡ ಐಟ್ ನಮಕ್ ಕಲಿಯುಗಡ್ ಸ್ಪೆಷಲ್ ಆದ ಒಂಜಿ ಭಗವದ್ಗೀತಾ ಕುಡೊಂಜಿ ಭಾಗವತಂ ರಡ್ಡು ನಮಗೆ ಸ್ವೀಕಾರ ಮಂತ ನಮ್ಮ ಜೀವನ ಸುಸುಖಂ ಮಸ್ತ್ ನಮ ಖುಷಿ ಆದು ಪುಲಿ ಬೊಕ್ಕ ನಮಕುಂಡತೆ ಪಂಡ ಪೂರ ವಿಷಯಲ ನೆತ್ತೊಳ ಉಂಡು ನಮ್ಮ ಅಂಚಿಂಚಿ ಪೋಡುಂದಿಜಿ ಮಂಡೆ ಹಾಲ್ ಮನ್ಪುಡುಜಿ ಕೆಲವರಿಗೆ ಅವು ಕೆಲವರು ಸಾದಿ ತಪ್ಪವನಗಳು ಮಸ್ತ್ ಜನ ಉಳ್ಳೇರು ಅವಕ್ಕೆ ಎಂದು ಓದ್ಲೆ ಅವು ಓದ್ಲೆ ಎಂದು ಓದ್ಲೆ ಇಜ್ಜಿ ನಾವೊಂದು ಅವನು ದಾಯಪಂಡ ಏನ್ ಮಾಚರಿಗಳ ತೋಜದೆ ಪಂತೆ ಸ್ಟಾರ್ಟಿಂಗ್ ಡೇ ಭಾಗವತಂ ಪಂಪೇರು ಕಿಂ ವಾ ಪರೇರ್ ಬೇತೆ ಗ್ರಂಥದ ಅಗತ್ಯದಾದ ಉಂಡು ಭಾಗವತ ಒಂಜಿ ಇತ್ತನೆ ಅವ್ಗೆ ಪಂಡ ಇದೇನೋ ವೇದವ್ಯಾಸರು ಉಂಡತೆ ಆರ್ನ ಪರಿಪಕ್ವವಾಯಿನ ಮನಸ್ಥಿತಿ ರಚನೆ ಮಂತನಂಚಿನ ಗ್ರಂಥ ಈ ಶ್ರೀಮದ್ ಭಾಗವತಂ ಅಂಚದ ಇದೆ ನಮ್ಮ ಏತು ಶ್ರದ್ಧಾ ಭಕ್ತಿಡ್ ನಮಕ್ಕೇನು ಆತ್ತು ನಮ್ಮ ಪ್ಯೂರಿಫೈ ಆಪ ನಮ್ಮ ಹೃದಯ ಉಂಡತೆ ಶುದ್ಧ ಆಪ ಪಣಂದು ವಿಶೇಷವಾದ ಅನರ್ಥ ದೆಪ್ಪರೆ ಇಪ್ಪು ನಾವೇ
ಪಡೇರು ಶ್ರದ್ಧಾ ಭಕ್ತಿ ಭಾಗವತಕ್ಕೆ ಏನಾರ ನಮಕ್ ಒಂಜಿ ಕ್ವಾಲಿಫಿಕೇಶನ್ ದಾದ ಪಂಡ ಸಮರ್ಪಣೆ ಭಾವದೊಟ್ಟಿಗೆ ನಮಕ್ಕೆ ನೋಡಿ ಅದೇ ಭಾಗವತಗ ನಮ್ಮ ಸಮರ್ಪಣೆ ಮನ್ಪುಡು ಭಗವಂತ ಇಂಕ ದಾಲ ಗೊತ್ತು ಜಂಡ ಮಸ್ತ್ ದೋಷ ಉಂಡು ಅಂಚ ಪೂರಾ ದೋಷ ಹಿಡ್ದಲ ಇರೇನನ ಬಿಡುಗಡೆ ಮನ್ಪುಡು ಅಂಚಿನ ಪಂಡ ಬೇತೆ ಓಲ ಬೊಡ್ಚಿ ನಮಗ ಭಾಗವತ ಮುಂಜಿ ಅವನು ಅವೇ ಪಂಡ ಇತ್ತು ರಹಸ್ಯ ಪಂಡ ನೆಟ್ ಇಜ್ಜನ ವಿಷಯ ಇಜ್ಜಿ ಪೂರ ವಿಷಯಲ ಉಂಡವೆ ಭಾಗವತ ಮುಡಿ ಇಜ್ಜನ ವಿಷಯನೇ ಇಜ್ಜಿ ನಮಕು ಮಾತ ತೆರಿಯೋಡು ಪಂಡ ಈ ಕಲಿಯುಗಡು ದಾಯಪಂಡ ಕಲಿಯುಗಡು ನಮಕ್ ಆಯುಷ್ಯ ಬಾರಿ ಕಮ್ಮಿ ಅದೇ ಮಾತೆರೆಗಳ ಗೊತ್ತುಂಡತೆ 100 ವರ್ಷ ಅಂತ ಪಂತೇರ ಅಂಡಲ್ 100 ವರ್ಷ ಏರು ಬದುಕುವರು ಅದೇ 100 ವರ್ಷ ಪನ್ಪುನೆ ಅದೇ 100 ವರ್ಷ ಬದುಕುಜಾರು ಅದೇ ಇತ್ತ ಐವ ಅಜಿಪ್ಪಗೆ ಐದಂಡು ಅದೇ ಆತು ಬದುಕಂಡಲೆ ಮಲ್ಲ ನನ್ನ ಆತ್ಲೆ ಇಜ್ಜಿಗೆ ಲಾಸ್ಟ್ ಅನ್ನ ಭಾಗವತ ಪನ್ಪೇರು ಪಂಡ 25 ವರ್ಷ ಅನಗಣೆ ಪನ್ಪರಿಗೆ ಒಮ್ಮೆ ಮಸ್ತ್ ಪ್ರಾಯ ಐನೆ ಪರಬ್ಬೇನ್ ಎನ್ಲೆಗೆ 25-30 ವರ್ಷ ಪನ್ಪೇರು ಭಾಗವತಡೆ ಬರ್ಪುಂಡು ಪುಣ ಕಲಿಯುಗದ ಲಕ್ಷಣ ನೆಟ್ಟು ಉಂಡತೆ ಪೂರ ವಿಷಯ ಪನೊಂದು ಪೋಪೇರು ನನ್ನ ದಿನ ಪೂರ್ಲೆಕ್ಕನೆ ಉಂಡತೆ ಪೂರ ಅಲಿ ಉಂದೆ ಪೂಪುನೆ ಮೆಮೊರಿ ಪವರ್ಲೆ ಇಜ್ಜಿ ನನ್ನ ದಕ್ಲೆಗವೇ ಇತ್ತೆ ದಕ್ಲೆಗೆ ಒಂಚೂರು ನಂಬರ್ ಅಲ್ಲ ನೆನಪುಂಡು ನನ್ನ ತೂದೆ ಪನೋಡತ್ತೆ ನಂಬರ್ ಮಾತ್ರ ಅಜ್ಜಿನ ಕಾಲ ಬರ್ಪುಂಡು ನನ್ನ ಅವೇ ದಿನ ಪೂರ್ಲೆಕ್ಕನೆ ಉಂಡತೆ ಕಷ್ಟನೇ ಕಲಿಯುಗ ಅಂಚೆನೆ ಕಲಿಯುಗ ಪಂಡ ಭಾರಿ ಕಷ್ಟದ ಗಾಂಡ ನೆಟ್ಟುಂಡತೆ ನಮಕೊಂದು ತಿಕ್ಕದೇನು ಪಂಡ ಈ ಭಾಗವತಂ ಪಂಡ ನಮ್ಮಾತು ಭಾಗ್ಯವಂತರು ಏರ್ಲ ಇಜ್ಜರು ಏತ್ ಪನ್ಪರ್ ಪಂಡ ಸ್ಕಂದ ಪುರಾಣಡು ಭಾರಿ ಪುರ್ಲುದ ಶ್ಲೋಕ ಬರ್ಪುಂಡು ಭಾಗವತ ಮಹಾತ್ಮೆ ತೆರಿನಾಗ ಅಲ್ಲಿ ಪನ್ಪರ್ ಭಾರತೆ ಮಾನವಂ ಜನ್ಮ ಪ್ರಾಪ್ಯ ಭಾಗವತಂ ನಾಯಿ ಶ್ರೂತಂ ಪಾಪ ಪರಾಧೀನೇರ್ ಆತ್ಮೇ ಗತೆ ಶ್ರೋತೆ ಹಿ ಕೃತಃ ಇರು ಭಾರತ ಭೂಮಿಡು ಮನುಷ್ಯ ಜನ್ಮಗೈದೇರು ಭಾರತ ಭೂಮಿಡು ಪುಟುದೇರ ಐಟ್ಲ ಮನುಷ್ಯ ಜನ್ಮ ಪ್ರಾಪ್ತಿ ಮಂತದೇರು ಇರು ಭಾಗವತನ ಸ್ವೀಕಾರ ಮನ್ಪುಜೇರು ಅಕಲ್ದಾದಾಗೆ ಸೂಸೈಡ್ ಮಂತು ಲೆಕ್ಕಗೆ ದಯಪಣ ಭಾಗವತ ತಿಕ್ಕಂಡ ನಮ್ಮ ಜನ್ಮ ಸಾರ್ಥಕ ತುಲೆ ಮಾತೆಲ್ಲ ತಿಕ್ಕುಜಿ ಭಾಗವತದ ಮಹಿಮೆ ಎತ್ತು ಪನ್ಪೇರು ಪಂಡ ಸ್ಕಂದ ಪುರಾಣ ಪದ್ಮ ಪುರಾಣ ಸುಮಾರು ಪುರಾಣ ಪನ್ಪೇರು ತಿಕ್ಕುನೆ ಉಂಡತೆ ಜನ್ಮ ಜನ್ಮಾಂತರೇ ಭವೇತ್ ಪುಣ್ಯ ತದಾ ಭಾಗವತಂ ಲಭೇತ್ ಪದ್ಮ ಪುರಾಣ ಪನ್ಪೇರು ಜನ್ಮ ಜನ್ಮಾಂತರಡು ಮಂತನ ಪುಣ್ಯದ ಫಲರ್ದವರ ಭಾಗವತಂ ಕೇನುನ ಕಲ್ಪುನ ಒಂಜಿ ಶ್ಲೋಕ ಪನ್ಪುನ ಅವಕಾಶ ತಿಕ್ಕುನೆ ನಮಕ್ ಅವೇ ಪಣಂದು ದೇವತೆನ ಅಕ್ಲೆಗೆಲ್ಲ ತಿಕ್ಕುಜಿ ದಾಯಪಣ ಸುರಾಣ ಆಮೆಪಿ ದುರ್ಲಭ ಅಂದೆ ಪನ್ಪೇರು ಅವೇ ತುಲೆ ಈ 7 ದಿನ ತಂದು ಕತೆ ನಮ್ಮ 7 ದಿನದ ಈ ಕತೆ ಭಾಗವತ ಕೇಂಡ ನಮ್ಮ ದೇವರ ನಾಡೆ ಪೋಪನೆ 100% ಪೂರ ಪಣ ಶುಣ್ವನ್ ಪಠನ್ ವಿಚಾರಣ ಪರೋ ಭಕ್ತ್ಯ ವಿಮುಚ್ಯತೆ ನರಹ ಅಂದು ಪನ್ಪೇರು ಏರಿ ಭಾಗವತನ ಶುಣ್ವನ್ ಕೇನುವೆರು ಪಠನ್ ಒಂಜಿ ಶ್ಲೋಕ ಅಲ್ಲ ಡೈಲಿ ಪನ್ಪೇರು ತುಲೆ ಒಂಜತ್ ಅರ್ಧತ್ ಕಾಲು ಶ್ಲೋಕ ಪಂಡಲೆ ಅವು ಕಾಲು ಶ್ಲೋಕ ಪಂಡಲ ಆತ್ತು ಮಹಿಮೆ ಉಂಡು ನೆಕ್ಕವೇ ಆತ್ತು ಮಹಿಮೆ ಹಿಡಿದು ಕೂಡ್ನ ಗ್ರಂಥ ಪಂಡ ಶ್ರೀಮದ್ ಭಾಗವತಂ ಅವೇ ಸ್ಟಾರ್ಟಿಂಗ್ ಡೇ ಬರ್ಪುಂಡು ಸ್ಟಾರ್ಟಿಂಗ್ ಡೇ ಪನ್ಪೇರು ಪಂಡ ನೆಟ್ಟಿಚ್ಚೆ ಇತ ಬೇತೆ ಬೇತೆ ಧರ್ಮ ಪಂತೇರು ಶಾಸ್ತ್ರಡು ಅಣ್ಣ ಭಾಗವತಡ್ ಪನ್ನ ಧರ್ಮ ಉಂಡತೆ ಅವು ಹೈಯೆಸ್ಟ್ ಟಾಪ್ ಮೋಸ್ಟ್ ಧರ್ಮ ಏತ್ ಪೊರ್ಲು ಪನ್ಪೇರ್ತುಲೆ ಒಂಜಿ ಶ್ಲೋಕ ತೋಜವೆ ಮಾತೆರೆಗ್ಲ ಗೊತ್ತಾರೆಗೋಸ್ಕರ ಫಸ್ಟ್ ಸ್ಕಂದದ 2ನೇ ಶ್ಲೋಕ ಸ್ಟಾರ್ಟಿಂಗ್ ಡೇ ಜಿಂಗ ದೂರ ಪೋಡುಂದಿಜ್ಜಿ ಪಂಡ ಭಾಗವತ ಎಂಚ ಸ್ಟಾರ್ಟ್ ಆಪನೆ ಪಂಡ ಓಲು ಭಗವದ್ಗೀತೆ ಎಂಡ ಆಪುಂಡು ಉಂಡತೆ ಭಗವದ್ಗೀತೆ ಎಂಡ ಆಪುಂಡು 18ನೇ ಅಧ್ಯಾಯದ 25ನೇ ಶ್ಲೋಕಡು ಭಗವಂತ ಪನ್ಪೇರು ಪಂಡ ರಾಮಾನುಜಾಚಾರ್ಯರ್ ಪನ್ಪೇರು ಭಗವದ್ಗೀತೆದ ಚರಮ ಶ್ಲೋಕ ಅಂತ ಪಂಡ ಫೈನಲ್ ಇನ್ಸ್ಟ್ರಕ್ಷನ್ ಏರ್ನ ಭಗವಂತನ ಪುರಾ ಧರ್ಮಲ್ಲ ಬುಡ್ದು ಎಂಕ್ ಶರಣಾಲ ಅಂತ ದೇವರ ಪನ್ಪೇರು ಭಗವದ್ಗೀತೆ ಲಾಸ್ಟ್ ಅವಾಗ ನಮಕ ಅಪುಂಡು ಪೂರ ಧರ್ಮ ಬುಂಡ ನಮಗೆ ತಾದ ಮನ್ಪುನೆ ಅಂತ ಅಂಚ ತುಲೆ ಧರ್ಮ ಬುಡೋಡು ಪಂಡ ವಾ ಧರ್ಮ ಬುಡೋಡಿಗೆ ಮೋಸ ಮನ್ಪುನ ಧರ್ಮನ್ ಬುಡೋಡಿಗೆ ಮೋಸ ಮನ್ಪುನ ಧರ್ಮ ಪಂಡ ಈ 4 ಪುರುಷಾರ್ಥ ಧರ್ಮ ಅರ್ಥ ಕಾಮ ಮೋಕ್ಷ ಅಣ್ಣ ಭಾಗವತ ನಮಕುಂಡತೆ
ಪಂಚಮ ಪುರುಷಾರ್ಥದ ಬಗ್ಗೆ ಪನ್ಪುಂಡು ಪಂಡ ಭಕ್ತಿ ತುಲೆ ಮುಲ್ಪ ಈ ಬಾರಿ ಪೊರ್ಲುದ ಶ್ಲೋಕ 2ನೇ ಶ್ಲೋಕ ಈ ಕೆಲವು ಶ್ಲೋಕ ಉಂಡು ಅವ್ ನಮ್ಮ ನೆನಪು ದೇವಡ ಇನ್ನು ಬೈ ಹಾರ್ಟ್ ಮಂತದಿಂದ ಎಡ್ಡೆ ನೆಟ್ಟು ದಾದ ಪನ್ಪರಿ ಈ ಶ್ಲೋಕಕ್ಕೆ ಏನ್ಪಾವೇನು ಮಾತೇರಿಗಳವೆ ಧರ್ಮ ಪ್ರಜಿತ ಕೈತವೋತ್ರ ಪರಮೋ ನಿರ್ವತ್ಸರಾಣಾಂ ಸತಾಂ ವೇದ್ಯಂ ವಾಸ್ತಮತ್ರ ವಸ್ತು ಶಿವದಂ ತಾಪತ್ರಯ ಶ್ರೀಮದ್ಭಾಗವತೋ ಸದ್ಯೋ ಅವರುದ್ಧಿ ತತ್ಕ್ಷಣಾತ್ ಧರ್ಮ ಪ್ರೋಜಿತ ಕೈತವ ಪ್ರೋಜಿತ ಪಂಡ ದಿತ್ತು ದಕ್ಕುನೆ ಕಂಪ್ಲೀಟ್ಲಿ ರಿಜೆಕ್ಟೆಡ್ ಭಾಗವತ ಉಂಡತೆ ಮೋಸ ಮನ್ಪುನ ಧರ್ಮ ಉಂಡತೆ ದಾದ ಪಂಡ ನಮ್ಮನ್ನ ಈ ಜಗತ್ತಲ್ಲಿ ಕಟ್ಟು ಪಾಂಡ ಅಂಚ ಮನ್ಪ್ಲೆ ನಿಕ್ಲೆಗ ಅವು ತಿಕ್ಕೊಂಡು ಇಂಚ ಮನ್ಪ್ಲೆ ಎಂದು ತಿಕ್ಕೊಂಡು ಅವು ಊಲ ಪನ್ಪುನ ಹೆತ್ತು ಇದು ನಮ್ಮ ಅಂತಿಮ ಕಲ್ಯಾಣ ನಮಕ್ಕು ಪೂರರೆಗ್ಲ ಬೆಸ್ಟ್ ಜೀವನ ನಡತೆ ಅಂಚ ಕೆಲವರು ಪನ್ಪರ ಅಂಚ ಮಂತನ ಇಂಚ ಆಪಣ ಇಂಚ ಒಂದು ಹೆಂಗೆ ಕೊಂಚ ಬೆಸ್ಟ್ ಪನ್ಲೆ ಇನ್ನ ಟೈಮ್ ಪಕಡೆ ವೇಸ್ಟ್ ಮನ್ಪಡ್ಸದೆ ಅಂಚಿನ ಬೆಸ್ಟ್ ಧರ್ಮವು ಮನುಷ್ಯಗೂ ಪೂರೆಲ್ಲ ಕನತು ಕೊರ್ಪುನ ಅಂಚಿನ ಧರ್ಮದ ಬಗ್ಗೆ ಭಾಗವತ ಪಾತ್ರ ಮೋಸ ಮನ್ಪೂಜೆ ಅದಕ್ಕೆ ಬಾಕಿದ ಪುರಾ ಧರ್ಮ ಗ್ರಂಥದ ಶ್ರೇಷ್ಠವಾಯಿನ ಪಣ ಭಾಗವತಂ ಅವೇ ಇಂದು ಮೋಸ ಮನ್ಪುನ ಧರ್ಮ ಉಂಡತೆ ಸ್ಟಾರ್ಟಿಂಗ್ ಡೇ ಅಂಚದ ಮುಲ್ಪ ಸ್ಟಾರ್ಟಿಂಗ್ ಡೇ ಧರ್ಮ ಪ್ರೋಜಿತ ಕೈತವ ಅಂಚದ ಮೋಸ ಮನ್ಪುನ ಧರ್ಮ ಉಂಡತೆ ನಮ್ಮನ್ನ ಈ ಜಗತ್ತದ ಕುಲ್ಲಾವನ ಜನನ ಮರಣ ಚಕ್ರಡ್ ನಮ್ಮನ್ನು ತಿರ್ಗಾವನ ಆ ಧರ್ಮನ್ ದೆತ್ತಾಕೊಂಡು ಸ್ಟಾರ್ಟಿಂಗ್ ಡೇ అంటే ವಾ ಧರ್ಮ ಪಾತೆರ್ನು ಪರಮ ಪಂಡ ಶ್ರೇಷ್ಠವಾಯಿನ ಧರ್ಮ ಅವೇ ಭಕ್ತಿ ದೇವರನ ಭಕ್ತಿ ಪಂಡ ದೇವರನ ಚರಣ ಸ್ವೀಕಾರ ಮಂತು ಅಂಚದು ಅಂಡ್ ಇದೇನು ಏರೆ ಅರ್ಥ ಮಂತುನುಲಿ ತುಲೆ ಇವು ಭಗವದ್ಗೀತೆ ಆಡು ಭಾಗವತಂ ಆಡು ಏರೆಗೆ ಅರ್ಥ ಆಪುನಿಗೆ ಮಾತ್ಸರ್ಯನ ಬುಡ್ನ ವ್ಯಕ್ತಿಗೆ ಮಾತ್ಸರ್ಯ ಪಂಡ ಅನಸೂಯವೇ ಭಗವದ್ಗೀತೆ ಪನ್ಪರ್ ಮುಲ್ಪ ನಿರ್ಮತ್ಸರಾಣಾಂ ಸತಾಂ ತುಲೆ ನಿರ್ಮತ್ಸರಾಣ ಪಂಡ ಏರ್ನ ಹೃದಯ ಸಂಪೂರ್ಣವಾದ ಶುದ್ಧ ಆತಂಡು ಅಂಚ ತುಲೆ ನೆತ ಅರ್ಥ ಅಪ್ಪಗ ನಮ್ಮ ಹೃದಯ ಶುದ್ಧ ಇಜ್ಜಿ ನಮ್ಮ ಬತ್ತು ಭಾಗವತಕ್ಕೆ ಏನೂ ಇಲ್ಲ ಏರು ಭಾಗವತ ಕೇಂಡಲ್ ಅಕ್ಲು ಶುದ್ಧ ಆಪೇರು ಸಮರ್ಪಣೆ ಭಾವದೊಟ್ಟಿಗೆ ನಮಗೇನೋಡಿಗೆ ಭಗವಂತ ಏನನ್ನು ಶುದ್ಧ ಮನ್ಪ್ಲೆ ಅವೇ ನಮ್ಮ ಖಂಡಿತವಾದ್ಲ ನಮ್ಮ ಉಂಡತೆ ಪೂರ ದುರ್ಗುಣರ್ದು ನಮ್ಮ ಪಿದೈ ಬರ್ಪ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಈ ಪೂರ ದುರ್ಗುಣರ್ದು ನಮ್ಮನ್ನು ಪಿದೈ ಕನಪುಣ ಈ ಭಾಗವತಂ ಅಂಚಿನ ಪಣ ಐನೇರು ಬುರ್ದು ಕುಲ್ಲುವರು ಕ್ಲಾಸ್ಗೆ ಏನಾರೆ ಅಕ್ಲೆಂದು ದಾದ ಮನ್ಪುಣು ಶುದ್ಧ ಮನ್ಪುಣು ಅಂಚಂದು ದಾದೇನ್ ತೆರಿಪಾವಣು ಪಂಡ ವೇದ್ಯಂ ಅಂಚದು ಪಂಡ ನಮ್ಮ ಮಾತೆರ್ಲ ತೆರಿಯೋಣಡಾಯಿನ ವಿಷಯ ಪಂಡ ಮಾತೆರ್ನಲ್ಲ ಎಡ್ಡೆಗೋಸ್ಕರ ರಚನೆ ಆಯ್ನ ಅಂಚಿನ ಗ್ರಂಥ ಅವೇ ಅಂಚನ್ ಮಾತೆರ್ನಲ್ಲ ಪಂಡ ಮಾತೆರ್ನಲ್ಲ ಎಡ್ಡೆಗೋಸ್ಕರ ಇಂದು ಆಯ್ನ ಗ್ರಂಥ ಪಂಡ ನಮ್ಮ ಪೂರ ದುಃಖ ದೂರ ಅನ್ಪುಂಡು ಬೊಕ್ಕ ಇದೇನೇ ರಚನೆ ಮಂದಿರ್ತುಲೆ ದಿಸ್ ಬ್ಯೂಟಿಫುಲ್ ಭಾಗವತಂ ಕಂಪೈಲ್ಡ್ ಬೈ ದ ಗ್ರೇಟ್ ಸೇಜ್ ವ್ಯಾಸದೇವ his maturity is sufficient in itself for God realization. ಆತು ಬ್ಯೂಟಿಫುಲ್ ಪಣ ಆತು ಶ್ರೇಷ್ಠವಾಯಿನ ಗ್ರಂಥ ಇದೇನು ವೇದವ್ಯಾಸರು ಭಗವಂತನ ಸಾಹಿತ್ಯದ ಅವತಾರ ದಾಯ ರಚನೆ ಮಂದಿರ ಪಂಡ ಅವ್ರನ್ನ ಪರಿಪಕ್ವವಾಯಿನ ಮನಸ್ಥಿತಿ ರಚನೆ ಮಂದಿರಿಗೆ ಅವನಿಗೆ ದೇವರನ್ನ ಸಾಕ್ಷಾತ್ಕಾರ ಮನ್ಪರ್ತುಲೆ ಸ್ಪಷ್ಟ ಸಫಿಷಿಯಂಟ್ ಯಾವು ಇನ್ ಇಟ್ ಸೆಲ್ಫ್ ಫಾರ್ ಗಾಡ್ ರಿಯಲೈಸೇಷನ್ ದೇವರನ್ನು ಸಾಕ್ಷಾತ್ಕಾರ ಮನ್ಪರೆ ಒಂಜಿ ಯಾವುದು ಪನ್ಪೇರ್ ತುಲೆ ನೆಕ್ಸ್ಟ್ ಲೈನ್ ತುಲೆ ಒಂಜೊಂಜಿ ಪದಲ ಅರ್ಥ ಮಂತು ನೋಡಾಯ್ನ ಪಣ ಆತ ರಹಸ್ಯ ಭಾಗವತ ಅಂಚೆನ ಅರ್ಥ ಬುಜಿ ಅದೇ ನಮ್ಮ ಅಂಚಿನ ಭಕ್ತರ್ನ ಸಂಗಡ್ ಬತ್ತು ಕೇಂಡ ಎಡ್ಡೆ ಮನಸ್ಥಿತಿಡ್ ನಮಕ್ ಅರ್ಥ ಆಪುಂಡು ಅವೇ ಅಲ್ಪ ಅರ್ಥ ಆಪುಂಡು ನಮಕ್ ಈಸಿಯಾದ ಅರ್ಥ ಆಪುಂಡು ದೇವರನ ವಿಷಯ ಅಂಚನೆ ಅವು ಅರ್ಥ ಆಪುಂಡು ನಮಕ್ ಭಕ್ತರ್ನ ಸಂಗಡ್ ಬತ್ತದು ಎಡ್ಡೆ ಮನಸ್ಥಿತಿಡತೆ ಪೂರ ಬುಡ್ದು ಭಗವಂತ ಇಂಕ ದಾಲ ಗೊತ್ತುಜಿ ಅತೆ ಸಮರ್ಪಣೆ ಭಾವನೆ ಪಂಡ ಅಂಚ ಇಂಕ ದಾಲ ಗೊತ್ತುಜಿ ಭಗವಂತ ಈರೆ ಇಂಕ ಅರ್ಥ ಮನ್ಪಾವಡು ಅಂಚಿನ ಮೂಡು ನಮ್ಮ ಭಾಗವತಕ್ಕೆ ಏನಾರ ಕುಲ್ಲುಂಡ ನಮ್ಮ ಶುದ್ಧಾಪ ಕುಲೆ ನೆಕ್ಸ್ಟ್ ಪನೊಂದುಲ್ಲೇರು ಕಿಂವಾ ಪರೇರ್ ಪಂಡ ಬೇತೆ ಗ್ರಂಥದ ಅಗತ್ಯದಾದೊಂಡು ಏನ ಕಡೆ ಪಂಡತೆ ವಾಟ್ ಈಸ್ ದ ನೀಡ್ ಆಫ್ ಎನಿ ಅದರ್ ಸ್ಕ್ರಿಪ್ಚರ್
ಬೇತೆ ಧರ್ಮ ಗ್ರಂಥದ ಅಗತ್ಯದಾದುಂಡು ಅಂಚದು ಏರು ಇದನ್ ಧ್ಯಾನ್ ಕೊಡ್ದಕ್ಕೆ ಏನ್ ಬೆರಿಗೆ ಅಕ್ಲಿಗೆ ದಾದಾಪುಣಿಗೆ ಭಗವಂತ ಅಕ್ಲ ಹೃದಯ ಬತ್ತದು ಕುಲ್ಲರಿಗೆ ನೆತ್ತ ಜ್ಞಾನದ ಸಂಸ್ಕಾರ ಅಂಚಿನ ಅವೇ ಆಸ್ ಸೂನ್ ಆಸ್ ಒನ್ ಅಟೆಂಟಿವ್ಲಿ ಆ್ಯಂಡ್ ಸಬ್ಮಿಸಿವ್ಲಿ ಅವೇ ಸಮರ್ಪಣೆ ಭಾವದೊಟ್ಟಿಗೆ ವಿನಮ್ರ ಅದು ಇರ ಭಾಗವತದ ಸಂದೇಶನಕ್ಕೇನ್ವೇರು ಐತ ಜ್ಞಾನ ಸಂಸ್ಕಾರಡ್ ದೇವರ ಅಕ್ಲ ಹೃದಯ ಬತ್ತು ಕುಲ್ಲುವರಿಗೆ ಸದ್ಯೋ ಅವರುದ್ಧತೆ ಪ್ರಕೃತಿ ಬಿ ಶುಶ್ರೂಷುವಿ ತತ್ಕ್ಷಣಾತ್ ಲೇಟ್ ಮನ್ಪುಜರಿಗೆ ಅಪ್ಪಗನೆ ನಮ್ಮ ಹೃದಯನ ಪ್ರವೇಶ ಮನ್ಪುರಿಗೆ ದೇವರು पण ಆತು ಶ್ರೇಷ್ಠವಾದ ಗ್ರಂಥವೇ ಐಕೋಸ್ಕರ ಮಾತೆಲ್ಲ ಪನ್ಪನೆ ಇತ ಡೈಲಿ ನಮ್ಮ ಶ್ಲೋಕ ಪನರೆ ಪನ್ಪತೆ ಮುಂಜಿ पण ನೂರ ಭಾರಿ ರಹಸ್ಯವಾದ ಭಾಗವತ ಅಂಚ ಅರ್ಥ ಪೂಜೆ ಮಾತೆರಿಗ್ಲ ಅವೇ ಭಾಗವತ ಏತು ಆಪುಂಡು ಕಲಿಯುಗಡು ಭಾಗವತ ಆಪುಂಡು ಹೆಚ್ಚಿನ ಭಾಗವತ ಆಪುಂಡಾಗ ಓದ್ಸ್ಕರ ಪಂಡ ಒಂಜ ಕಾಸುದ ಅದೇ पण ಈತು ಚಾರ್ಜಿಂಗ್ ಉಪ್ಪುನಕ್ಲ ಅದೇ ಐಕೋಸ್ಕರ ಭಾಗವತ ಮನ್ಪರು ಕೆಲವರು ಭಾಗವತ ಮನ್ಪರು ಪುದರ್ ಕಮಾಯರಿಗೋಸ್ಕರ ಅದೇ ಆಗ್ಲಿ ಪುದರ್ ಬೋಡು ತುಲೆ ಈತು ಜನ ಉಳ್ಳೇರು ಆ ಭಾಗವತ ಪೋಣ ನಮ್ಗೆ ದಾಲ ಪ್ರಯೋಜನ ಇಜ್ಜಿ ಅವೇ ನಮ್ಮ ಅಂಚಿನ ಒಂಜಿ ಸಂಪ್ರದಾಯಡು ಅದೇ ಉವ್ವೇ ಒಯ್ತಾ ಅಪೇಕ್ಷೆ ಇಜ್ಜಂದೆ ಮಾತೆರೆಗ್ಲ ದೇವರ್ನ ಅನುಗ್ರಹ ಅವಡು ದೇವೇಡ ಭಕ್ತಿ ಬರಡು ಪನ್ಪುನ ಉದ್ದೇಶಡು ಉಲ್ಪ ಭಾಗವತ ಆಪುನ ಅಲ್ಪ ನಮ್ಮ ಕೇಂಡ ನಮಕೈತ ಪ್ರಯೋಜನ ತಿಕ್ಕೊಂಡು ಅವೇ ಇದನ್ನ ನಾರದೇರು ಪದ್ಮಪುರಾಣದ ಪನ್ಪೇರು ಭಾರಿ ಸ್ಪಷ್ಟವಾಗಿ ತೆರಿಪವೇರು ಅವೇ ಅಲ್ಪ ಅಂಚಿನ ಜಾಗೆ ನಮ್ಮ ಭಾಗವತ ಕೇಂಡ ನಮಗೆ ಭಾಗವತದ ಪ್ರಯೋಜನ ತಿಕ್ಕೊಂಡು ನಮ್ಮ ಶುದ್ಧಾಪ ನಮಗೆ ಗೊತ್ತಾಪ ನಾವು ಅವೇ ಅಂಚದು ಒಂಜಿ ಶ್ಲೋಕ ಪಂಡಲ ಆತ್ತು ಫಲ ಉಂಡವೆ ಒಂಜಿ ಅರ್ಧ ಕಾಲು ಪಂಡ ಆತ್ತು ಶ್ರೇಷ್ಠವಾಯಿನ ಈ ಕಲಿಯುಗಡು ಅಂಚದ ನಮಕ್ ಅಂಚಿನ ಅವಕಾಶ ತಿಕ್ಕದ ನೈನ್ ಏರ್ಲ ಮಿಸ್ ಮನ್ಪರೆ ಮಲ್ಲಿ ಮಾತೆರ್ಲ ಈ ಭಾಗವತದ ಸಂಪೂರ್ಣ ಪ್ರಯೋಜನನ ಪಡೆಯುವುದು ಅಂಚದು ಬಾರಿ ಪೊರ್ಲುದ ಶ್ಲೋಕ ತುಲೆ ಯಾಂ ಪನ್ಪೆ ఒక మాತೆಲ್ಲ పల్లెవే అంచొత్తులు ఈ ಒಂಜಿ ಶ್ಲೋಕಲ್ನ ನಮ್ಮ ಶ್ರದ್ಧಾ ಭಕ್ತಿ ಪಂಡಗೆ ಕೇಂಡಗೆ ನಮ್ಮ 1000 ಪೆತ್ತನ ದಾನ ಮಂತನ ಫಲ ಬರ್ಪುಣಿಗೆ ದೇವರೇ ಪನ್ಪೇರು ಸ್ಕಂದ ಪುರಾಣ నుండు ಆ ಪುರಾಣ ಪನ್ಪೇರು ಈ ಭಾಗವತನಕ್ಕೇನು ಇರು ಶ್ಲೋಕ ಪನ್ಪೇರು ಬೊಕ ಅಕ್ಲ ಇಡೀ ಕುಲನ ಉದ್ಧಾರ ಮನ್ಪೇರಿಗೆ ತುಲೆ ಬೊಡೆದಿ ಕೇಂಡ ಕಂಡನೆನ ಕುಲ ಉದ್ಧಾರ ಆಪುಣು ಪೊಪ್ಪ ಅಮ್ಮನ ಕುಲ ಉದ್ಧಾರ ಆಪುಣು ಕಂಡನಿ ಕೇಂಡ ಬೊಡೆದಿನ ಕುಲ ಉದ್ಧಾರ ಆಪುಣು ಪೊಪ್ಪ ಅಮ್ಮನ ಕುಲ ಉದ್ಧಾರ ಆಪುಣು ಮೂಜಿ ಜನತ ಕುಲನ ಉದ್ಧಾರ ಮನ್ಪೇರಿಗೆ ಏತು ಪ್ರಯೋಜನ ಉಂಟುಲೆ ಅವೇ ಅಂಚೆ ಬಾರಿ ಪೊರ್ಲದ ವಿಚಾರ ಮುಲ್ಪ ಕಪಿಲ ಭಗವಂತ ಪನ್ಪೇರು ಯಾನಿ ಶ್ಲೋಕ ಮೂಜಿ ಸರಿ ಪನ್ಪೇವೆ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ ಬಾರಿ ಪೊರ್ಲದ ವಿಷಯ ಪನ್ನೊಂದುಲ್ಲೇರು ಅವೇ 28ನೇ ಅಧ್ಯಾಯ ಅಂಚೆನೆ ಬಾರಿ ಸುಮಾರು ಪಂಡ ಏತ್ ಪನ್ಪರ್ ಪಂಡ ದೇವರೇ ನಮ್ಮ ಇಂಚ ಚಿಂತನೆ ಮನ್ಪೋಡು ಮನಸ್ಸಿನ ಇಂಚ ದೇವೇಡ ಉಂತಾವಡು ಅದೇ ಅವು ನಮಗೆ ಉಪಾಯ ಗೊತ್ತು ಜಾ ಉಪಾಯನ ಪೂರ ಕಪಿಲ ಭಗವಂತ ಬಾರಿ ಪೊರ್ಲುಡಿ ಅಧ್ಯಾಯ ತೆರಿಪಾವೆ ಸ್ವಧರ್ಮಚರಣ ಸತ್ಯ ವಿಧರ್ಮಶ್ಚ ದೇವಲಬ್ಧೇನ ಸಂತೋಷ ఆత్మవిచ్చరణార్చనం రెడ్డి సరి పన్పవే ఒక మాತೆರ್ಲ ತುಲೆ ನಿಕ್ಲೆ ಏತ್ತು ಶ್ರದ್ಧಾ ಭಕ್ತಿಡ್ ಪನ್ಪರು ಕೇನ್ವರ ಆತಿಡ್ಡೆ ಅವೇ ತುಲ ಐಕೋಸ್ಕರ ನಮ್ಮ ಆಚಾರ್ಯರು ಪದ ಪದ ಅರ್ಥ ಕೊಡ್ತೇರು ಮುಲ್ಪ ಇರೆಗ ಆಯ್ಜಿ ಬಂಗಾಪುಂಡು ವರಣ್ಯ ಲೈನ್ ಓದಿರೆ ಸ್ವಧರ್ಮ ಆಚರಣಂ ಶಕ್ತ್ಯ ವಿಧರ್ಮಾತ್ ಚ ನಿವರ್ತನಂ ದೈವಾತ್ ಲಬ್ಧೇನ ಸಂತೋಷ ಆತ್ಮವಿತ್ ಚರಣ ಅರ್ಚನಂ ಇಂಚಲ ಓದೋಲಿ ಅವೇ ಪಣ ನಮ್ಮಡ ಮಿಸ್ಟೇಕ್ ಆಪುಂಡು ಪನ್ನಗ ಮಿಸ್ಟೇಕ್ ಆಪುಜಿ ಪಂಡದ ಈಗ ಮಾತಾಡಲ್ಲ ಆಪುಂಡು ಅಂಡ್ ಆಯ್ನಾತ್ ನಮ್ಮ ಎಡ್ಡೆಡು ಪನರೆ ನಮ್ಮ ಪ್ರಯತ್ನ ಮನ್ಪುಡವೆ ಪ್ರಯತ್ನ ನಮ್ಮ ಫಲ ದೇವರು ಕೊರ್ಪೇರು ದೇವರಿಗೆ ಅರ್ಥ ಆಪುಂಡು ಪಣ ಶಾಸ್ತ್ರ ಪನ್ಪುಂಡು ನಮ್ಮ ಆಯ್ನಾತ್ ಎಡ್ಡೆಡು ಪನರೆ ಪ್ರಯತ್ನ ಮನ್ಪುಡಿ ಅದೇ ನಮ್ಮ ಪ್ರಯತ್ನನೇ ಮನ್ಪುಜಿನೂ ಉಂಡತೆ ನಮ್ಮ ಮಿತ್ತು ಬರ್ರೆ ಆಪುಜಿ ಅವೇ ಬೊಕ್ಕ ಪ್ರಯತ್ನದ ಮೀರ್ದಲ ನಮ್ಮ ಮಿಸ್ಟೇಕ್ ಕಾಂಡ ಐಕ್ ದೇವರನ ಕ್ಷಮೆ ಉಂಟು ಅವೇ ಐಕ್ ನಮ್ಮ ಪೋಡಿ ಇಡುಂದಿಜ್ಜಿ ನಮ್ಮ ನೇತಾಪುನ ಹತ್ತು ಪ್ರಯತ್ನ ಮನ್ಪುಡು ದೇವರು ಐಕ್ಲ ಫೋರ್ಸ್ ಮನ್ಪುಜರು ಅಣ್ಣ ಈ ಇಚ್ಛೆ ಮನ್ಪುಲ ಅಂತ ಪನ್ಪೇರು ಎಡ್ಡೆಂದು ವಾಯರ ಪಣ್ಣ ನಮ್ಮ ಗ್ರೋ ಉಂಡತೆ ನಮ್ಮಡೆ ಉಂಡತೆ ಒಂಜೇ ಶಕ್ತಿ ಉಪ್ಪುನೆ ಇಚ್ಛಾಶಕ್ತಿ ಅದೇ ನಮ್ಮ ಇಚ್ಛೆ ಮಂತಂಡ ದೇವರು ತೂಪೇರು ದೇವರು ಐಕ್ ಅನುಗ್ರಹ ಮನ್ಪೇರು ನಮ್ಮಡೆ ಒಂಜೆ ಬೇತದ ಆಲೈಜಿ ನಮ್ಮ ಎನ್ಲಕ್ಕ ಪೂರ ಆಪುಜಿ ಅಂಡ್ ಇಚ್ಛಾಶಕ್ತಿ ನಮ್ಮ ಎಡ್ಡೆ ಇಚ್ಛೆ ಮಂತನ ದೇವರು ತೂಪೇರು ದೇವರು ತೂದ್ ಐಕ್ ತಕ್ಕ ಅನುಗ್ರಹ ಮನ್ಪೇರವೆ
ಅಂಚದ ನಾನು 2 ಸರಿ ಪನ್ಪೆ ಮಾತೆಲ್ಲ ಧ್ಯಾನ್ ಕುರ್ದು ಕೇನ್ಲೆ ಬುಕನ ಮಾತೆಲ್ಲ ಈ ಶ್ಲೋಕನ್ ರಿಪೀಟ್ ಮನ್ಪುಗವೆ. ಸ್ವಧರ್ಮಚರ ಶಕ್ತ್ಯ ವಿಧರ್ಮಶ್ಚ ನಿವರ್ತಕ ದೈವ ಸಂತೋಷ ಆತ್ಮವಿಚ್ಚರಣಾರ್ಚನಂ ಸ್ವಧರ್ಮಚರ ಶಕ್ತಿ ದೈವ ಸಂತೋಷ ಆತ್ಮವಿಚ್ಚರಣಾರ್ಚನಂ ಮಾತೆಲ್ಲ ಶ್ಲೋಕ ಪಲ್ಯವೇ ಮಾತೆಲ್ಲ ಅನ್ಮಿಟ್ ಮಂತ್ರ ಹರೇ ಕೃಷ್ಣ. ಸ್ವಧರ್ಮಚರಣಂ ಸಂತೋಷ ಭಾರಿ ಪೊರ್ಲುದ ಶ್ಲೋಕ ತುಲೆ ಎತ್ತು ಪನ್ಪೇರ್ ಕಪಿಲ ಭಗವಂತ ಭಾರಿ ಪೊರ್ಲುದ ವಿಚಾರ ಭಾಗವತಂ ಅಂತೂ ಭಾರಿ ಇಂಟ್ರೆಸ್ಟಿಂಗ್. ಅದೇ ಒಂಜಿ ಪಂಡ ಏತ್ ಪಂಡ ಪದ್ಮಪುರಾಣಡು ಈ ಪಾರ್ವತಿ ಉಂಡತೆ ನಮಕ್ ಗೊತ್ತುಂಡು, ಶಿವನ ಪತ್ನಿ ಪಾರ್ವತಿ 14ಮ ಅಧ್ಯಾಯದ ಭಗವದ್ಗೀತೆದ ಮಹಾತ್ಮಕ್ಕೆ ಏನ್ ಬೇರೆ ಪಂಡ ಒಂಜೊಂಜಿ ಅಧ್ಯಾಯಗಳ ಭಗವದ್ಗೀತೆಲ್ಲ ಇಂಪಾರ್ಟೆಂಟ್. ಅಂಚದ ಭಗವದ್ಗೀತೆದ ಒಂಜೊಂಜಿ ಅಧ್ಯಾಯದ ಮಹಾತ್ಮೆನ ಶಿವಜಿ ನೆರೆದು ಕೇನ್ವೇರು ಕೇಂದು ఒక ಪನ್ಪೇರು ಒಂಜಿ ಪಾತೆರ ಹಿಂಗ ಭಗವದ್ಗೀತೆ ಕೇನ್ನೆಡ್ದವರ ದೇವೇಡ ಹಿಂಗ ಭಕ್ತಿ ಬೈದನು ಅಂಚ ಇತ್ತೆ ಯಾನು ಪುರಾಣದ ಪೂರ ಇಟ್ಲ ಭಾಗವತ ಶ್ರೇಷ್ಠ ಅಂದ ಪಂಡದ ಕೇಂದೆ ಐತ ಒಂಜೊಂಜೆ ಶ್ಲೋಕಲ ಭಗವಂತನ ಗುಣಗಾನ ಮನ್ಪುಂಡು ಅಂಚದ ಐತ ಬಗ್ಗೆ ಇಂಕ ಪನ್ಲೆ ಅಂತ ಪನ್ಪೇರು ತುಲೇನ್ಲೆ ಬೇತೆ ಪುರಾಣ ಆತು ಗ್ಲೋರಿಫೈ ಮನ್ಪುಣ ಒಂದು ಏತ್ತು ಶ್ರೇಷ್ಠವಾಯಿನ ಗ್ರಂಥ ನಮಗ ಇಟ್ಲ ಕನ್ಫ್ಯೂಷನ್ ಆಡೊಂದಿಜ್ಜಿ ಬೇತೆ ಓದೋಡು ಭಾಗವತಂ ಸ್ವೀಕಾರ ಮಂತನಾಡವೆ ಭಗವದ್ಗೀತೆ ಭಾಗವತಂ ನಮ್ಮ ಆಚಾರ್ಯರು ಇಸ್ಕಾನ್ ಸಂಸ್ಥೆದ ಶ್ರೀ ಶ್ರೀ ಕೃಷ್ಣ ಕೃಪಾಮೂರ್ತಿ ಅಭಯಚರಣಾರವಿಂದ ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪಾದಾರೆ ನಮಕ್ ಪನ್ಪುನವೆ ಭಗವದ್ಗೀತೆ ಭಾಗವತಂ ಒಂದು ಇಡೀ ಶಾಸ್ತ್ರದ ಸಾರ ನೆಟ್ಟು ಪೂರಲ ಉಂಟು ಅಂಡ್ಲ ನಮಕ್ ಪನ್ನೋಡ ಪಂಡ ಪಂಡ ಬಾಕಿ ದಕ್ಲೆಗ್ ಶ್ರದ್ಧೆ ಬರೋಡತ್ತೆ ಐಕ್ ರೆಫರ್ ಮನ್ಪ ಬೇತೆ ಬೇತೆ ಪುರಾಣದ ರೆಫರ್ ಮನ್ಪ ತುಲಿ ಇಂಚ ಪಂತರ ಅಪ್ಪ ನಿಕ್ಲೆ ಕನ್ಫರ್ಮ್ ಆಪುನು ಓ ಕರೆಕ್ಟ್ ಪನೊಂದುಲ್ಲೇರ ಅಪ್ಪಗ ನಿಕ್ಲೆಗೆ ಫೇತ್ ಆಪುನ್ ನಿಕ್ಲ ಪಂಡ ಶ್ರದ್ಧೆ ಉಂಡತ್ತೆ ಅವು ಜಾಸ್ತಿ ಆಪುನ ಐಕ್ಕೋಸ್ಕರ ನಮ್ಮ ರೆಫರ್ ಮನ್ಪುನ ಪಂಡ ಪ್ರಭುಪಾದ್ ಪನ್ಪೆರ್ಲ ಇರು ಪ್ರಚಾರ ಮನ್ಪೇರು ಉಂಡತೆ ಇರು ದೇವೇರ್ನ ವಿಚಾರನ ಬಾಕಿ ದಕ್ಲೆ ಪಂಡದು ಕೊರ್ಪೆರು ಅಕ್ಲೆಗ್ ಉಂಡತೆ ಶಾಸ್ತ್ರದ ಎಡ್ಡೆ ಅಂಡರ್ಸ್ಟ್ಯಾಂಡಿಂಗ್ ಬೋರ್ಡ್ ಅಕ್ಲೆಗ್ ಪೂರಾ ಪುರಾಣ ವೇದ ಉಪನಿಷತ್ ನೆಟ್ ಪೂರ ಅಕ್ಲೆ ಎಕ್ಸ್ಪರ್ಟ್ ಆದುಪುಣ ಅಪ್ಪಗದಾದ ಆಪುಣ ಅಕ್ಲೆಗ್ ಬಾಕಿದ ಜನಕ್ಲೇನ ಶ್ರದ್ಧೆನ ಗ್ರೋ ಮನ್ಪೇರ ಆಪುಣ ಅದೇ ಗೊತ್ತಿತ್ತಂಡ ಎಡ್ಡೆಡ್ ಪಂಡ ಬಾಕಿದಕ್ಲ ಶ್ರದ್ಧೆ ಡೆವಲಪ್ ಆಪುಣ ಅದೇ ಅಕ್ಲೆ ಶ್ರದ್ಧೆ ಜಾಸ್ತಿ ಆಪುಣ ಇದಕ್ಕೋಸ್ಕರ ಆಚಾರ್ಯ ಎಲ್ಲ ಪನ್ಪೇರ್ ಅಕ್ಲೆಗೆ ಎಡ್ಡೆಡ್ ಗೊತ್ತು ಬೋಡ ಅಂಡ ನಮ್ಮಲ್ಪ ಅರ್ಥ ಮಂತು ನೋಡವೆ ನಮ್ಮ ಆಚಾರ್ಯನ ಕೃಪೆರ್ದು ನಮ್ಮ ಇದೇನು ಮಾತ ಕಲ್ತೊಂದಿಲ್ಲ ಅದೇ ಮಸ್ತ್ ಭಾಗ್ಯವಂತರ ಓಲ ಈ ಕಲಿಯುಗಡು ಇಂಚಿನ ಅಧರ್ಮದ ಯುಗ ಅಂಚದ ಅಂಚಿನ ಒಂಜಿ ನಮಗೆ ಸಂಸ್ಥೆ ತಿಕ್ಕದನ್ನ ಕಲ್ಪನ ಅವಕಾಶ ತಿಕ್ಕದನ್ನತೆ ಅವೇ ತುಳುಟು ಅದೇ ಮೂಲ ಗುರು ಮಹಾರಾಜರ್ನ ಬ್ಲೆಸ್ಸಿಂಗ್ ಅರ್ಪಂತೇರು ತುಳುಟು ಕ್ಲಾಸ್ ಪನ್ಪೋಡು ಅದೇ ಅಂಚದ ಆರ್ನ ಬ್ಲೆಸ್ಸಿಂಗ್ ಪೂರ ಆವೊಂದುಂಟು ಅದೇ ಅಂಚದ ಬೊಕ್ಕ ಮಸ್ತ್ ಭಕ್ತರು ಸಪೋರ್ಟ್ ಮಂತೊಂದುಲ್ಲೆರತೆ ಮಸ್ತ್ ಜನ ಐತೆ ನಮ್ಮ ಹೊಸ ಬ್ಯಾಚ್ ಗೈಕ್ ನೆಕ್ ಪೂರ ಮಸ್ತ್ ಭಕ್ತಿರವೆ ಖಂಡಿತ ಏರು ಸೇವೆ ಮನ್ಪೇರು ನೆಟ್ಟಿತ್ತು ಸಪೋರ್ಟ್ ಮನ್ಪೇರು ಅದೇ ಅಕ್ಲಿ ಮಾತೆರೆಗ್ಲ ಭಗವಂತನ ಆಚಾರ್ಯರ್ನಕ್ಲ ಮಾತೆರ್ನಲ್ಲ ಆಶೀರ್ವಾದ ತಿಕ್ಕೊಂಡು ಐನಾತ್ ನಮ್ಮ ಭಕ್ತಿಡ್ ಕೂಡಲ ಮಿತ್ತು ಬರ್ಪ ನಮ್ ಖುಷಿ ಆದುಪ್ಪ ಲೈಫ್ ಇಡವೆ ಏರು ಧರ್ಮಾಚರಣೆ ಮನ್ಪೇರಿಗೆ ಅಕಲ್ ಜೀವನಡು ನೆಮ್ಮದಿಡು ಉಪ್ಪರಿಗೆ ಅವೇ ಪ್ರಾಬ್ಲಮ್ ಬರ್ಪುಜಿ ನಿಜಿ ಪ್ರಾಬ್ಲಮ್ ಮಾತೆರೆಗ್ಲ ಬರ್ಪುಂಡು ಅಂಡ್ ಆ ಪ್ರಾಬ್ಲಮ್ ದಿಂಚ ಪಿದೇವರೋಡು ಆ ಬುದ್ಧಿ ಅಕ್ಲಿಗೆ ದೇವರು ಖಂಡಿತವಾದ್ಲ ಕೊಡ್ಪಾರು ಅವೇ ಅಂದ್ರೆ ನಮಗೆ ಇಕ್ಲ ಟೆನ್ಷನ್ ಮನ್ಪುನ ಅಗತ್ಯನೇ ಇಚ್ಚಿ ದೇವರು ನಮ್ಮನ್ನು ರಕ್ಷಣೆ ಮನ್ಪರು ಪಂಡ ದೇವರು ಯಾಪಲ ಧರ್ಮಗ ಸಾತು ಕೊರ್ಪುನಾರು ಅದೇ ಇದು ಮಹಾಭಾರತಲ ಪನ್ಪುಂಡು ಧರ್ಮೋ ರಕ್ಷತಿ ರಕ್ಷಿತ ಅದೇ ಇರು ಧರ್ಮನ್ ರಕ್ಷಣೆ ಮನ್ಪರು ಧರ್ಮ ಅಕ್ಲೇನು ರಕ್ಷಣೆ ಮನ್ಪುಂಡು ಎಂಜನ್ ಮುಲ್ಪತ್ತುಲೆ ದಾದ ಪನ್ನೊಂದುಲ್ಲೇರು ಸ್ವಧರ್ಮ
ಆಚರಣಂ ಶಕ್ತ್ಯ ವಿಧರ್ಮಶ್ಚ ನಿವರ್ತನಂ ದೈವಲಬ್ಧ ಸಂತೋಷ ಆತ್ಮವಿಚ್ಚರಣಾರ್ಚನಂ ಸ್ವಧರ್ಮ ಆಚರಣಂ. ಪಂಡ ವಿಧಿಸಲ್ಪಡ್ನ ಸ್ವಧರ್ಮಲೇನ ಆಚರಿಸೋನ. ನಮಕ್ ಪನ್ನ ಧರ್ಮ ಉಂಡತೆ ತುಲೆ ಒರಿಯರಿಗೂ ಒಂದೊಂದು ಧರ್ಮ ಉಂಡು. ಇತ್ತೆ ಬ್ರಾಹ್ಮಣಗೊಂಜಿ ಧರ್ಮ ಉಂಡು, ಕ್ಷತ್ರಿಯಗೊಂಜಿ ಧರ್ಮ ಉಂಡು, ವೈಶ್ಯಗೊಂಜಿ ಧರ್ಮ ಉಂಡು, ಶೂದ್ರಗೊಂಜಿ ಧರ್ಮ ಉಂಡು. ಅದೇ ಆ ಧರ್ಮ ನಮ್ಮ ಆಚರಣೆ ಮನ್ಪೋಡು. ಆ ಧರ್ಮ ಆಚರಣೆ ಮಂತ ನಮ್ಮ ದೇವರೇನು ಪ್ರಾಪ್ತಿ ಮನ್ಪೋಲಿ. ಶಕ್ತಿಯ ಶಕ್ತಿಗೆ ಅನುಗುಣವಾದ ತುಲೆ ದೇವರ ಪನೊಂದಿಜ್ಜರು ಪನ್ನಂಚೆನೆ ಮನ್ಪೋಡು. ಅಂಚ ಪನ್ನೊಂದಿಜ್ಜರು ಫೋರ್ಸ್ ಮಂತೊಂದಿಜ್ಜರು ಒಲ್ಪಲ ದೇವರ ಫೋರ್ಸ್ ಮನ್ಪೋಜರು ತುಲೆ. ಇದು ಭಗವದ್ಗೀತೆಡ್ಲ ನಮ್ಮ ತೂಪ ಭಗವಂತ ಇಡೀ 18ಮ ಅಧ್ಯಾಯ ಭಗವದ್ಗೀತೆ ಕೇನ್ ಪದ್ಲ ಅರ್ಜುನಗೆ ದಾದ ಪನ್ನೆ. ಅರ್ಜುನ ಯಾನಿಕ್ ಪನ್ಪುನ ಪೂರ ಪಂಡೆ ಐನು ಪೂರ ವಿಮರ್ಶೆ ಮಂತದ ನನ್ನ ನಿಕ್ ಇಷ್ಟ ಬತ್ಲೇಕ ಮನ್ಪೂಲ ಅಂದ್. ಅದೇ ದೇವ್ರ ಫೋರ್ಸ್ ಮನ್ಪೂಜಾರ, ದೇವ್ರ ಏರೆಗ್ಲ ಫೋರ್ಸ್ ಮನ್ಪೂಜಾರ. ಅವೇ ಮನ್ಪುನ ಬುಡ್ಪುನ ನಮ್ಮ ಎಡ್ಡೆಗೋಸ್ಕರ ಪನ್ಪೇರು ದಯಪರ ದೇವರಿಗೆ ನಮ್ಮ ಎಡ್ಡೆ ಆವಡು ಉನ್ನತೆ ನಮ್ಮ ಮಲ್ಲ ಸುಹೃದ್ ದೇವ್ರ ಪಂಡ ದೇವರು ತುಲೆ ಬೇತೆ ಏರ್ಲ ನಮನ್ ಬುಡ್ದುಪೋರಿಗೆ. ಅದೇ ಪಪ್ಪ ಅಮ್ಮ ಬೊಡೆದಿ ಜೋಕುಲು ಕಂಡನಿ ಪೂರ ತ್ಯಾಗ ಮನ್ಪೇರು. ನಾವು ಇಂಚಿನೆಲ್ಲ ಬೊಡ್ಚಂದ ಕೆಲಸ ಮಂತಂಡ ಅದೇ ದೇವರು ಯಾಪ್ಪಲ ತ್ಯಾಗ ಮನ್ಪೂಜಾರು. ಆಚಾರ್ಯರ ನಕಲು ಭಾರಿ ಸ್ಪಷ್ಟವಾದ ಕಮೆಂಟ್ರಿ ಪನ್ಪೇರು. ಅವೇ ಭಗವದ್ಗೀತದ ಪಂಡ ನಮ್ಮಡ ಅಂಚಿನ ಶಕ್ತಿ ಇಜ್ಜಿಗೆ ಭಗವಂತ ನಮ್ಮನ್ನು ಪ್ರೀತಿ ಮನ್ಪುನ ಬುಡಾಡು ಇಂಚಿನ ಅಲ್ಲ ದೇವರು ನಮ್ಮನ್ನು ಬುಡ್ದು ಪಾಡುಜಾರು. ಪಂಡ ತುಲೆ ದೇವರ ಐಕ್ ನಮ್ಮ ಬೊಡ್ಚಂದ ಮಂತ್ರ ಐಕ್ ಫಲ ಕೊರ್ಪೇರು. ಅಂಡ ಆರು ನಮ್ಮನ್ನು ತ್ಯಾಗ ಮನ್ಪೂಜಾರು. ಆರು ಅಪ್ಪಲ ನಮ್ಮನ್ನು ಸರಿ ಸಾಧಿಕನೇರೇನು ತೂಪೇರು. ಆರು ಅಪ್ಪಲ ನಮ್ಮ ವೆಲ್ವಿಷರೇ ದೇವರು ಒಳ್ಳೆ ಕಾರಣಗ್ಲ ನಮ್ಮನ್ನು ಬುಡ್ದು ಪಾಡುಜಾರು. ನಮ್ಮ ಎತ್ತೇ ಬೊಡ್ಚಂದ ಮನ್ಪಡು ದೇವರು ನಮ್ಮನ್ನು ಪ್ರೀತಿ ಮನ್ಪನ ಬುಡ್ಪುನ್ನೆ ಇಚ್ಚಾರು. ದಯಪಂಡ ನಮ್ಮ ಆರ್ನ ಜೋಕ್ಲು ಅದೇ ಅಂಡ ನಮ್ಮನ್ನು ಸರಿ ಸಾಧಿಕನೇರು ತೂಪೇರು. ಮಸ್ತ್ ನಮಕ್ ಹೆಲ್ಪ್ ಮನ್ಪೇರು. ಅದೇ ಬೊಡ್ಚಂದ ಕೆಲಸರ್ದು ಬುಡಪ್ಪಾಯರೆ ಅದೇ ಇತ್ತೊಂಜಿ ನಮ್ಮ ಉದಾಹರಣೆಗೆ ನಮ್ಮ ಗೂಗಲ್ ಮ್ಯಾಪ್ ಪಾಡ್ದು ಪೋಪತುಲೆ ಒಂಜಿ ಜಾಗೆಗೆ ಪೋನಾಗ ನಮ್ಮ ಏತೇ ಬೊಡ್ಚಂದನ ಸಾದಿಡ್ ಪೋಂಡಲ್ಲ ಗೂಗಲ್ ಮ್ಯಾಪ್ ನಮಕ್ ಸರಿಯಾಯಿನ ಸಾದಿಯೇ ತೋಜಾವಣ್ ದೇವರ್ಲ ಅಂಚೆನೆ. ನಮಗೆ ಎತ್ತು ಬೊಡ್ಚಂದ ಮಂತಲ್ಲ ಆರು ನಮ್ಮನ್ನು ಸರಿ ಸಾದಿಡೆ ಲೆತ್ತೊಂದು ಕೊನೆಯರು ತೂಪೇರು. ಅಂಚೆ ಮುಲ್ಪ ಕಪಿಲ ಭಗವಂತ ಪನ್ಪೇರು ಸ್ವಧರ್ಮ ಆಚರಣಂ ಶಕ್ತ್ಯ ಪಣ ನಮ್ಮ ಧರ್ಮದ ಆಚರಣೆ ಮನ್ಪುಡಿಗೆ ನಮಕ್ ವಿಧಿಸಾಯನ ಧರ್ಮನ ಆಚರಣೆ ಮನ್ಪುಡಿಗೆ ಇಂಚೆಗೆ ನಮ್ಮ ಶಕ್ತಿಗೆ ಅನುಗುಣವಾದ ಅಂಡ ವಿಧರ್ಮ ಚ ನಿವರ್ತನಂ ಅಂಡ ಉವೇನ್ ಮನ್ಪರೆ ಬಲ್ಲಿ ಪಂತೇರು. ಅದೇ ಶಾಸ್ತ್ರದ ನಿಷಿದ್ಧ ಅದೇ ನಿಷಿದ್ಧವಾಯಿನ ಕೆಲಸನ ನಮ್ಮ ಮನ್ಪರೆ ಬಲ್ಲಿಗೆ ಹಿಡ್ದು ನಮ್ಮ ತಪ್ಪ ಅವಡಿಗೆ ನಿವರ್ತನಂ ಪಣ ಹಿಡ್ದು ತಪ್ಪ ಅವನು ವಿಧರ್ಮಶ್ಚ ನಿವರ್ತನಂ ಅಂಚದ ಧರ್ಮನ ನಮ್ಮ ಶಕ್ತಿಗೆ ಅನುಸಾರವಾದ ಮನ್ಪೋಡು ಐಗದಾದ ಪನ್ಪೇರು ಸ್ವಧರ್ಮ ಚರಣಂ ಶಕ್ತಿಯ. ಅವೇ ಧರ್ಮಾಚರಣೆ ಎಡ್ಡೆ ಕೆಲಸ ನಮ್ಮ ಶಕ್ತಿಗೆ ಅನುಸಾರವಾದ ಮನ್ಪೋಡಿಗೆ ಬೊಕ್ಕ ಬೊಡ್ಚಂದ ಕೆಲಸನ್ ನಮ್ಮ ಬುಡ್ದು ಬಿಡೋಡಿಗೆ. ಅವೇ ತುಲೆ ಇತ ಏರ್ ಭಕ್ತಿ ಬರ್ಪೇರು ಭಗವಂತ ಗೀತೆ ಎಲ್ಲ ಪನ್ಪೇರು. ಇತ ತುಲೆ ನಮ್ಮ ದೇವರನ ಬಗ್ಗೆ ಕೇಂಡ ನಮ್ಮ ಶುದ್ಧ ಅಪ್ಪ ನಮ್ಮ ಪೂರ ಪಾಪ ಎಲ್ಲ ನಮ್ಮ ಪಿದೈ ಬರ್ಪದಾಯಪಣ ಭಗವಂತ ಭಗವದ್ಗೀತೆ ಪನ್ಪೇರು ಅಪಿಚೇದಸಿ ದುರಾಚಾರೋ ಭಜತೆ ಮಾಂ ಅನನ್ಯ ಭಾಗ್ ಸಾಧುರೇವ ಸಮಂತವ್ಯ ಸಮ್ಯಕ್ ವ್ಯವಸ್ಥಿತೋ ಹಿ ಸಹ. ಇರಾಂಡಲ ಬೊಡ್ಚಂದ ಕೆಲಸ ಮಂತೊಂದು ಇತ್ತಂದಲ್ಲ ಎನ್ನ ಭಕ್ತಿ ಸೇವೆಡು ತೊಡಗದಿತ್ತನ ಎನ್ನ ಬಗ್ಗೆ ಕೇನೊಂದಿತ್ತನ ಎನ್ನ ನಾಮಸ್ಮರಣೆ ಮಂತೊಂದಿತ್ತನ ಏಕಾದಶಿ ವ್ರತ ಪತ್ತೊಂದಿತ್ತಂಡ ಅಯ್ ಆ ಪಾಪ ಕಾರ್ಯನ್ ಬೇಗ ಬಿಡ್ಪೇಂದು ಪನ್ಪೇರು. ಪಣ ಆ ವ್ಯಕ್ತಿ ನಮ್ಮ ಎನ್ನೋಡಿಗೆ ಆ ಸಾಧು ಉಂದೆ ದಯಪಣ ಭಗವಂತ ಪನ್ಪೇರು ಕ್ಷಿಪ್ರಂ ಭವತಿ ಧರ್ಮಾತ್ಮ ಅಯ್ ಬೇಗ ಧರ್ಮಾತ್ಮ ಆಪೆಗೆ ಶಾಶ್ವತ ಶಾಂತಿನಿ ಗಚ್ಚತಿ ಆಗ ಶಾಶ್ವತವಾಯಿನ ಶಾಂತಿ ತಿಕ್ಕೊಂಡಿಗೆ ಕೌಂತೇಹ ಪ್ರತಿಜಾನೇಹಿ ನಮೇ ಭಕ್ತ ಪ್ರಣಶ್ಯತಿ. ಅರ್ಜುನ ಈ ಘೋಷಣೆ ಮನ್ಪುಲ ಅಂತ ಪನ್ಪೇರು ಪೂರರೆಗ್ಲ ಪಲ್ನಪೋದು ಎನ್ನ ಭಕ್ತರಿಗೆ ನಾಶ ಪನ್ಪುನ ಇಜ್ಜಿ ತುಲೆ ದೇವರನ ಭಕ್ತರಿಗೆ ಯಾಪಲ ನಾಶ ಪನ್ಪುನ ಇಜ್ಜಿ ದಯಪಂಡ ಭಕ್ತರೇನ್ ದೇವರಿ ಅಪ್ಪಲ ಬುಡ್ದು ಪಾಡುಜರು ಆ ರಕ್ಷಣೆ ಮನ್ಪೇರು. ಭಗವದ್ಗೀತೆ ಕೃಷ್ಣ ಪನ್ಪೇರು ವರ್ಮನ ಅಧ್ಯಾಯ 30-31 ಶ್ಲೋಕ ತುಂಡ ನಾವು ಸ್ಪಷ್ಟ ಬಂದು ಅವೇ
ಭಕ್ತರಿಗೆ ನಾಶ ಪನ್ಪುನ ಇಜ್ಜಿ ದೇವರನ್ನ ಆಶ್ರಯಗತ್ತನು ಏರ ಅನ್ಲ ಸಮ ಸ್ತ್ರೀಯೋ ವೈಶ್ಯ ತಥಾ ಶೂದ್ರ ತೇಪಿ ಯಾಂತಿ ಪರಾಂ ಗತಿಂ ಪನ್ಪೇರು ಅಕ್ಲ ಸ್ತ್ರೀಯರಾದುಪ್ಪಡು ಶೂದ್ರರಾದುಪ್ಪಡು ವೈಶ್ಯರಾದುಪ್ಪಡು ದೇವರನ್ನ ಆಶ್ರಯಗೆತ್ತೊನ್ನಕ್ಲು ಜೀವನದ ಉದ್ಧಾರ ಆಪರೆ ಅಂಚದ್ದಮ್ಮ ದೇವರನ್ನ ಆಶ್ರಯಗೆತ್ತೊಂತುಲೆ ನಮ್ಮ ಸಂಸಾರದ ನೆಟ್ಟು ಸುಲಿಕ್ ತಿಕ್ಕುದುಪ್ಪ ಮಸ್ತ್ ಪ್ರಾಬ್ಲಮ್ ಉಪ್ಪು ಇಲ್ಲಲು ಖಂಡನೆಯನ ಕೆಲವರು ಖಂಡನೆ ಬೊಡೆದಿನ ಪಪ್ಪ ಅಮ್ಮನ ಅಣ್ಣ ಮೆಗ್ಯನ ಮಾಮು ಮಾಮಿನ ಸುಮಾರು ಅದೇ ಪೂರ ಪ್ರಾಬ್ಲಮ್ ಮಾತೆರೆಗಳು ಉಪ್ಪುಂಡು ಆಂಡ ನಮ್ಮ ದೇವರನ್ನ ಕೈತಡೆ ಬತ್ತನ ದೇವರನ್ನ ಆಶ್ರಯಗೆತ್ತೊಂಡ ನಮ್ಮ ದೇವರ ರಕ್ಷಣೆ ಮನ್ಪಾರು ತುಲೆ ಪೂರ ಕ್ರಮೇಣ ನಮ್ಮ ಜೀವನ ಮಿತ್ತು ಬರ್ಪ ಒಯ್ಕಲ ಟೆನ್ಷನ್ ಮನ್ಪುಜ ಅದೇ ಪ್ರಾಬ್ಲಮ್ ಇತ್ತಲ್ಲ ನಮ್ಮ ಸಹಿಸೋನ್ ಬಾ ದಯಪಂಡ ದೇವರು ಒಳ್ಳೆಯರು ನಮ್ಮೊಟ್ಟಿಗೆ ಒಂತೆ ಟೈಮು ಕಷ್ಟ ಉಂಡತೆ ಒಂತೆ ಟೈಮ್ ಸಹಿಸೋ ನೋಡು ಅವೇ ಒಂತೆ ಟೈಮ್ ಅಂಡ್ ಏರ್ ಸಹಿಸೋಂಜರ್ ಪಲ್ಲೆಗೆ ಒಂತೆ ಟೈಮ್ ಆಪುಂಡು ಅದೇ ಬೊಕ ನಮಕ್ ಈ ಸಂಸಾರನೇ ಉಪ್ಪು ಜೊತೆ ನಮ್ಮ ಪೂರ ಇರ್ದ ದೇವರನ್ನ ಲೋಕಕ್ಕೆ ಪೋಪ ಅದೇ ಎತ್ ಪೊರ್ಲುಟ್ ಪನ್ಪೇರು ಭಗವದ್ಗೀತಾ ಭಾಗವತಂ ತಿರಿಪ ಅಂಟುಲೆ ಅಂಜನ್ ಮುಲ್ಪ ನಮ್ಮ ಫಸ್ಟ್ ಲೈನ್ ಅರ್ಥ ಮಂತು ನೋಡು ಸ್ವಧರ್ಮ ಚರಣಂ ಶಕ್ತಿಯ ಧರ್ಮಾಚರಣೆನ ನಮ್ಮ ಶಕ್ತಿಗನುಸಾರವಾದ ಮನ್ಪೊಡಿಗೆ ವಿಧರ್ಮಶ್ಚ ನಿವರ್ತನಂ ಬುರ್ಚನ್ನ ಕೆಲಸನ್ ಬುಡೋಡಿಗೆ ದೈವ ಲಬ್ಧ ಸಂತೋಷ ಎತ್ತು ಪೊರ್ಲುದ ಪಾತರ ಅದೇ ಭಗವಂತನ ಕೃಪೆರ್ದು ತಿಕ್ಕನೆಟ್ಟು ನಮ್ಮ ಸಂತೋಷ ಅದು ಉಪ್ಪಡಿಗೆ ದೇವರು ಎತ್ತು ಕೊಡ್ತೇರು ಅದೇ ಎತ್ತು ಪೊರ್ಲು ಪನ್ಪೇರ್ ತುಳು ಶ್ಲೋಕ ಬಂಡತೆ ಎಕಡೆ ಪಣ ಭಾಗವತ ಪಣ ಆತ್ ಇಂಟ್ರೆಸ್ಟಿಂಗ್ ವಿಷಯವು ಕೇನು ನೇಟ ಕಲ್ಪನೇಟ ನಮ್ಮ ಅರ್ಥ ಮಂತು ನೋಡು ಒಂಜಿ ಶ್ಲೋಕಡ್ ಎತ್ತು ಮೀನಿಂಗ್ ಉಂಡು ಗೊತ್ತುಂಡೆ ಈ ಭಾಗವತದ ಒಂಜಿ ಶ್ಲೋಕ ನೂತೆನ್ಮ ಅರ್ಥ ಉಂಡು ಪಣ ಆತ ರಹಸ್ಯವಾಯಿನ ಭಾಗವತಂ ಅಂಚ ದೇವರು ನಮಕ್ ಏತ್ ಕೊಡ್ತಾರೆ ಉಂಡತೆ ಐಟ್ ನಮಗ್ ಖುಷಿ ಅದು ಉಪ್ಪಡಿಗೆ ಅವು ಬೋಡೊಂದು ಇಚ್ಛೆ ಮನ್ಪುರ ಬಲ್ಲಿಗೆ ಅಂಡ ಒಂಜಿ ಇಚ್ಛೆ ಮನ್ಪುಡಿಗೆ ದೇವರೇ ಜ್ಞಾನ ಕೊರ್ಲಿ ಇರ್ನ ಅದೇ ಜ್ಞಾನ ಬೋಡು ಪಂಡದು ಉಂಡಿಗೆ ಅವೇ ಅವು ಇಚ್ಛೆ ಮನ್ಪುಡಿಗೆ ನಮ್ಮ ದೇವರೇ ನಮಗೆ ತಿಳುವಳಿಕೆ ಕೊರ್ಲೇನ್ ಅದೇ ದೇವರನ್ನ ತಿಳುವಳಿಕೆ ಬತ್ತಂದ ನಮ ಉದ್ಧಾರ ಅಪ್ಪ ಅವೇ ಅವೇ ಕಮ್ಮಿ ಉಪ್ಪನೆ ಮಾತೆರೆಗಳು ಉಂಡತಿ ಈ ಸಂಸಾರಡು ಬೂರ್ದು ದುಃಖ ಅನುಭವಿಸರ ಕಾರಣ ಎಂಚಿನ ಪಂಡ ದೇವರನ ಬಗ್ಗೆ ಗೊತ್ತಿಚ್ಚಿ ದೇವರನ ಬಗ್ಗೆ ನಮಕ್ ಬತ್ತನ ಅಂಡರ್ಸ್ಟ್ಯಾಂಡಿಂಗ್ ದೇವರ ದಾನೆ ದಾದ ಅದೇ ದೇವರನ ಜ್ಞಾನ ಬತ್ತನ ಉಂಡತೆ ಆ ವ್ಯಕ್ತಿ ಈ ಜಗತ್ತೋಡು ಮಸ್ತ್ ಖುಷಿ ಆತು ಎಂಚಿನೇ ಒಪ್ಪಾಡು ಪರಿಸ್ಥಿತಿ ಎಂಚಿನೇ ಒಪ್ಪಾಡು ಅಕ್ಲಿಗೆ ಏರ್ಲ ಇಜ್ಜಂದು ಒಪ್ಪಾಡು ಅವೇ ಕೆಲವರು ಪನ್ನೀರ್ ಹೆಂಗೆ ಕಂಚ ಇಜ್ಜಿ ಇನ್ನೂ ಇಜ್ಜಿ ಮಸ್ತ್ ಪ್ರಾಬ್ಲಮ್ ಏನು ಒಂಜಿ ರಡ್ಡು ಅಂದತ್ತು ಮಸ್ತ್ ಟೈಪ್ದ ಪ್ರಾಬ್ಲಮ್ ಮಾತ್ರ ಇಲ್ಲ ಬರ್ಪುಂಡು ಏರ ಪ್ರಾಬ್ಲಮ್ ಇಜ್ಜನ್ನಕ್ಲಿ ಇಜ್ಜರವೇ ನಮ್ಮ ಅಂಚೆ ಎನ್ನುವ ಅದೇ ಕಾಕುಳ್ಳೆ ಎತ್ತಿ ಎದೆ ಇದ ಪನ್ನಗತ್ತುಲೆ ಚೂರು ಬುದ್ಧಿ ಯೂಸ್ ಬಂತೆ ಇದ ಪನ್ನಗೆಂಚೆ ಎನ್ನುವ ಅದೇ ಅಕ್ಕಳ ಕಾಸು ಉಂಡಿ ಕಾರು ಉಂಡಿ ಬಂಗ್ಲೆ ಉಂಡು ಅದೇ ಅಕ್ಕಳ ಇಲ್ಲದ ಉಲಯದ ವಿಷಯ ಅಕ್ಕಳಿಗೆ ಗೊತ್ತು ಅದೇ ಅಣ್ಣ ಒಂತ ನೆಮ್ಮದಿ ಉಪ್ಪುನೆ ಉಂಡತಿ ಕಾಸು ಇಜ್ಜಂದ ಅಕ್ಲೆ ಯಾನ್ ತೂನ ಮಟ್ಟು ಅದೇ ಅಂಚದ ಇತ್ತನಕ್ಲಿಗೆ ಭಯಂಕರ ತಾಪತ್ರೆ ಅಕ್ಕಳ ತಾಪತ್ರೆ ಉಂಡತೆ ಉಳೈದಕ್ಲಿಗೆ ಮಾತ್ರ ಗೊತ್ತು ಕೆಲವರೇ ಗೊತ್ತುಂಡು ಅದೇ ಅವಳೊಂದು ಮೂಲ ಪ್ರಾಬ್ಲಮ್ ಅಂಚೆ ಏತೋ ಉಂಡು ನಮ್ಮ ಅಂಚೆ ನಮ್ಮ ಮಂಡೇಡ್ ಮಾತ್ರ ಕುಳ್ಳು ಬಿಡ ಅಕ್ಲಿಗೆ ಪ್ರಾಬ್ಲಮ್ ಇಜ್ಜಿಂದ ಅಕ್ಲಿಗೆ ನಮ್ಮರ್ದು ಮಲ್ಲ ಪ್ರಾಬ್ಲಮ್ ಉಂಟು ಬೊಕ್ಕ ಅಕ್ಕಳ ಇಲ್ಲದ ವಿಷಯ ತೋನಾಗ ನಮಗೆ ಗೊತ್ತಾಪುಂಡು ಅಕ್ಲರ್ದು ನಮ್ಮನ್ನು ಬೆಟ್ರು ಇಲ್ಲ ಅವೇ ಅಕ್ಕಳ ಇಲ್ಲಡ್ದು ನಮ್ಮನ್ನು ಬೆಟ್ರು ಇಲ್ಲ ನಮ್ಮ ಕಾಪು ನಮಗ್ ಗೊತ್ತಿಜ್ಜಿ ಇದೇ ನಮ್ಮ ಅರ್ಥವಂತು ನೋಡವೇ ನಮ್ಮ ಅಂಚೆ ಎನ್ನುವ ಈ ವಿಷಯ ಮಾತ್ರ ನಮ್ಮ ಅಂಚೆ ಎನ್ನುವ ಎತ್ತು ಜನಕ್ಕೆ ಉಂಡತೆ ಕೆಲವರಿಗೆ ಉಂಡತೆ ಕಾಸಿತ್ತು ನಕ್ಲಿಗೆ ಸರಿ ನಿದ್ರೆ ಎಲ್ಲ ಇಜ್ಜಿ ತಿನಿಯರ್ಲ ಇಜ್ಜಿ ಸರಿ ನಮ್ಮ ನೆಮ್ಮದಿಡಲ್ಲವೇ ಅಂಚೆ ಇರ್ಲಿ ಎನ್ನರವಲ್ಲಿ ಪಣ ಇದೇ ನಮ್ಮ ಅರ್ಥವಂತ ನೋಡ್ತಲೆ ದೈವ ಲಬ್ಧೇನ ಸಂತೋಷ ದೇವರು ನಮಗೆ ಹೆಂಚಿನ ಕೊಡ್ತರಿಗೆ ಐಟ್ ನಮ್ಮ ಸಂತೋಷವಾದ ಪಡೆಯುತ್ತಲೇ ಹೆಚ್ಚಿನಗಳ ನಮ್ಮ ಐತೆ ಕೇಂಡ ಎಂಚೊಲ್ಲಾರು ಸಂತೋಷವಾದುಲ್ಲ ಅಂತ ಪನ್ಪದೆ ಸಂತೋಷ ಶಬ್ದದ ಅರ್ಥ ಎಂಚಿನ ಅವು ನಮಗೆ ಗೊತ್ತಿಜ್ಜಿ ಸಂತೋಷ ಶಬ್ದದ ಅರ್ಥ ಎಂಚಿನ ಗೊತ್ತು ಸಂಸ್ಕೃತಡ್ ಸಮ್ಯಕ್ ತುಷ್ಟಿ ಪಂಡದು ಇತ್ತಿನೇಟು ಖುಷಿಯಾದ ಪುನ ದೇವರು ನಮಕ್ ಏತು ಕೊಡ್ತೇರು ಐಟ್ ನಮಕ್ ಖುಷಿಯಾದ ಇತ್ತಂಡ ಐಕ್ ಸಂತೋಷ ಅಂದ್ ಪನ್ಪೇರು ಏತು ಜನ ಸಂತೋಷವಾದುಲ್ಲೇರು ಅದೇ ನೀವು ಶಾಸ್ತ್ರ ಬಂದ್ಬಂತಲ್ಲ ನಮ್ಮ ಅರ್ಥವಂತ ನೋಡಾಯ್ನ ಆ ದೈವ ಲಬ್ಧೇನ ಸಂತೋಷ ದೇವರ ಕೊರ್ನೇಟ್ ನಮ್ಮ ದಾದಾದು ಪಡಿಗೆ ಖುಷಿಯಾದು ಪಡಿತು ಒಂಜ ಪದಲ ಅಂಚಿನ ಭಾಗವತ ಪಂಡದೆ ಪಣ ಅವು ಈತ ರಹಸ್ಯವಾಯಿನ ಏತ್ತು ಒಂಜಿ ವ್ಯಕ್ತಿ ಏತ್ತು ಶ್ರದ್ಧಾ ಭಕ್ತಿ ಉಂಡು ಆ ವ್ಯಕ್ತಿಗೆ ಮಾತ್ರ ಭಾಗವತ ಅರ್ಥ ಆಪನೆ
ಅವೇ ಅದಕ್ಕೋಸ್ಕರ ನಮ್ಮ ಅಂಚಿನ ಭಕ್ತರನ ಸಂಗಡ ಬತ್ತದಿ ಭಾಗವತ ಕೇಂದ್ರ ಅವು ನಮ್ಮ ಹೃದಯನ ಪ್ರವೇಶ ಮನ್ಪುಂಡು. ನೆಕ್ಸ್ಟ್ ಪಂಪರ್ ಆತ್ಮವಿಚ್ಚರಣಾರ್ಚನಂ ಅಂಚದ ಆತ್ಮವಿತ್ ಪಂಡ ಆತ್ಮ ಸಾಕ್ಷಾತ್ಕಾರ ಪಡೇನ ಚರಣದ ಅರ್ಚನೆ ಅಂಚದ ಆತ್ಮ ಸಾಕ್ಷಾತ್ಕಾರ ಮಂತನ ಭಕ್ತರ್ನ ಆಶ್ರಯಗೆತ್ತು ನೋಡಿ ತುಲೆ ಮುಲ್ಪ ಬಾರಿ ಪೊರ್ಲುಟ್ ಪನ್ಪೇರ್ ಅಪಗ ನಮ್ಮ ಜೀವನಡು ಉದ್ಧಾರ ಅಪ್ಪ ತುಲೆ ಅಂಚಮಕ್ ಮತ್ತೆ ಕಲ್ಪೊಡಾಯ್ನ ಅಂಚದ ತುಲೆ ಏತ್ ಪೊರ್ಲುಟ್ ಪನ್ನೊಂದುಲ್ಲೇರು ಇತ ನಮ್ಮ ತುಯ್ಯ ಶ್ಲೋಕ ವಯಸ್ತುಯ್ಯ ಅಣ್ಣ ಅನುವಾದಡ್ ದಾದ ಪನ್ನೊಂದುಲ್ಲೇರು ನಮ್ಮ ತೆರೆಯುನೇರೆ ಪ್ರಯತ್ನ ಮನ್ಪುಗವೆ ಅಂಚದ ವ್ಯಕ್ತಿ ತನಗ ಶಕ್ತಿ ಇಪ್ಪುನ ಮಟ್ಟಿಗೆ ಸ್ವಧರ್ಮನ ಆಚರಣೆ ಮನ್ಪೊಡು ಪಂಡ ಸ್ವಧರ್ಮ ಪಣ ಆಯ್ನ ಧರ್ಮ ಮಾತೆರೆಗ್ಲ ಅಕ್ಲಕ್ಕನ ಧರ್ಮ ಉಂಡವೆ ಐನ್ ಮನ್ಪೋಡು ನಮ್ಮ ಶಕ್ತಿ ಇತ್ತಿನ ಮಟ್ಟಿಗೆ ದೇವರನ್ನ ಸೇವೆ ಮನ್ಪೊಡವೆ ಮಾತೆಲ್ಲ ನಮ್ಮ ಪನ್ಪ ಕಾಣೆ ಬೇಗ ಲಕ್ಕೋಡು ಅದೇ ಲಕ್ಕನವನೇ ದೇವರನ್ನ ನೆನೆಪು ಮಂತೊಂದೇ ಲಕ್ಕೋಡು ಅವೇ ದೇವರನ್ನ ಸ್ಮರಣೆ ಮಂತೊಂದತೆ ಮೊಬೈಲ್ ತಗೊಂಡು ಲಕ್ಕುನೇ ಇತ್ತು ಅವೇ ದೇವರನ್ನ ಸ್ಮರಣೆ ಮಂತದೆ ದುಂಬದ ಕಾಲಡಂಡ ಕಾರಾಗ್ರೆ ವಸತೆ ಲಕ್ಷ್ಮಿ ಅದೇ ಅವು ಮತ್ತೆ ಬಂದಿದೆ ಲಕ್ಕೊಂತೀರಿ ಇತ್ತೆ ಪೂರ ಬೇತೇನೆ ಅದೇ ಮಂತ್ರ ಪೂರ ಚೇಂಜ್ ಅದೇ ಕಾರಾಗ್ರೆ ವಸತೆ ವಾಟ್ಸಪ್ ಕರ ಮಧ್ಯೆ ಫೇಸ್ಬುಕ್ ಕರ ಮೂಲೆತು ಇನ್ಸ್ಟಾಗ್ರಾಮ್ ಪ್ರಭಾತೆ ಮೊಬೈಲ್ ದರ್ಶನಂ ಅದೇ ಫುಲ್ಲು ಉಲ್ಟಾನೆ ಮಂತ್ರ ಮತ್ತೆ ಚೇಂಜ್ ಆಯ್ತು ನಿತ್ಯ ಇತ್ತ ಮೊಬೈಲ್ ತುದೆ ಲಕ್ಕುನೆ ಅದೇ ಅಣ್ಣ ದುಂಬದ ಕಾಲಡ ಅಂಚತ್ತದೆ ಹೆಚ್ಚಿನಕ್ಲೆ ಗೊತ್ತು ಕಾರಾಗ್ರೆ ವಸತೆ ಲಕ್ಷ್ಮಿ ಕರ ಮಧ್ಯೆ ಸರಸ್ವತಿ ಕರ ಮೂಲೆತು ಗೋವಿಂದ ಪ್ರಭಾತೆ ಕರ ದರ್ಶನಂ ಅದೇ ಅಂಚ ಲಕ್ಕೋಡಿಗೆ ನಮ್ಮ ಅಂಚ ಲಕ್ಕಂಡ ಆ ದಿನ ಭಾರಿ ಎಡ್ಡೆ ಆದುಪ್ಪು ನಮ್ಮ ಅವೇ ನೀವು ಶಾಸ್ತ್ರ ಬಂದ್ಬುಂಡು ಅದೇ ಶಾಸ್ತ್ರ ಪೂರ ಬರ್ಪುಂಡು ನಮಗೆ ಗೊತ್ತು ಪ್ರತಿಯೊಂದು ನಮ್ಮ ಉಂಡತೆ ಸನಾತನ ಧರ್ಮದ ಗ್ರಂಥಡು ಇಂಚಿನ ಉಂಡು ಕೇನು ನೆಡ್ದು ಇಂಚಿನ ಇಜ್ಜಿ ಕೇಳ್ನೆ ಇಂಚಿನ ಇಜ್ಜಿಂದ ಕೇಳ್ನೆ ಅದೇ ಏತಡಕ ಐತೆ ಕೋಡೆ ವೇದಡ್ ಓದೊಂತ ಒಂಜಿ ಪಂಡ ದಾದ ಪಂಡ ಐತೆ ಈ ಭಯಕ್ಕೆ ಅದೇ ಭಯಕ್ಕೆ ದಾಯ ಮನ್ಪೇರು ಅದೇ ನಮ್ಮ ಭಯಕ್ಕೆಗೆ ಮಾತ್ರ ಪೋಪ ಅಂಡ್ ನಮಗೆ ಗೊತ್ತು ಈ ಭಯಕ್ಕೆ ದಾಯಿಗೋಸ್ಕರ ಆಪುಣು ಪಂಡ ಐತೆ ಶಾಸ್ತ್ರ ಉಂಡತೆ ಈ ಮನುಷ್ಯಗೆ ಒಟ್ಟು 40 ಸಂಸ್ಕಾರ ಮನ್ಪೇರು ಐಟ್ 14 ಸಂಸ್ಕಾರ ಎಂಚಿನ ಉಂಡು ಅವು ಮಸ್ತ್ ಇಂಪಾರ್ಟೆಂಟ್ ಪನ್ಪೇರು ಮೇಜರ್ ಒಟ್ಟು 40 ಸಂಸ್ಕಾರ ಉಂಡು ಐಟ್ 14 ಸಂಸ್ಕಾರ ಮೇಜರ್ ಪನ್ಪೇರು ಮೈನ್ ಐಟ್ ಫಸ್ಟ್ದ ಗರ್ಭದಾನ ಸಂಸ್ಕಾರ ರಡ್ನೇದ ಪುಂಸವನ ಅಂದ್ ಪಂಡ ಐಟು ತುಲೆ ಆ ಭಯಕ್ಕದ ನೆಟ್ಟು ಕೆಲವು ಮಂತ್ರನೇ ಪನೆಲುಂಟು ಅನವಲೋಭನ ಅಂದ್ ಪುಲಿ ಇತ್ತದಕ್ಲಿಗ ಮತ್ತು ದಾಲ ಗೊತ್ತಿಜ್ಜಿ ಅಂಚದ ಆರ್ನ ಪಂಡ ಈ ಬಂಜಿನಾಲು ಇರತ್ತೆ ಅಕ್ಲಿಗೆ ಜಾಸ್ತಿ ಭಯಕ್ಕೆ ಬರ್ರೆವಲ್ಲಿಗೆ ಆಸೆ ಅದೇ ಆಸೆ ಬತ್ತನ ಉಂಡತೆ ಬಾಲೆಗೆ ಬಾರಿ ಪ್ರಾಬ್ಲಮ್ ಆಪು ಅದಕ್ಕೋಸ್ಕರ ಈ ಭಯಕ್ಕೆ ಮನ್ಪುನೆ ಅವೇ ಅಂಚಂದು ಶಾಸ್ತ್ರ ಬಂದ್ಪುಂಡು ಎತ್ತು ವಿಷಯವನ್ನು ನಮಗೆ ಕಲ್ಪರೆ ಅದೇ ನಾವು ಕೊಂದು ಮತ್ತೆ ಗೊತ್ತಿಜ್ಜಿ ನಮ್ಮ ತೆರೆಯೋಡಾಯನ ಉಂಡತೆ ಮಸ್ತ್ ಉಂಡು ನಮ್ಮ ಇನ್ನು ಮೂಲು ಸೈನ್ಸ್ ಒಂದು ಪಂಡ ಇತ್ತದಾಕ್ಲೆಗೆ ಆ ಪಂಡ ಜೀವನದ ಶಿಕ್ಷಣನೇ ಇಜ್ಜಿ ಅದೇ ಜೀವನ ಇಂಚ ನಿರ್ವಹಣೆ ಮನ್ಪುಡ ಅಕ್ಲೆಗೆ ಒಟ್ರಾಸಿ ಮಾತೆಲ್ಲ ವಿದ್ಯೆ ಒಪ್ಪನೆ ಕಾಸು ಮನ್ಪುನ ಅದೇ ಕಾಸು ಕಮಾವನ ಗೊತ್ತುಂಡು ಕಾಸು ಇಂಚ ಖರ್ಚು ಮನ್ಪುಡ ಅವಳ ಗೊತ್ತಿಜ್ಜಿ ಅಕ್ಲೆಗೆ ಈ ಕಲಿಯುಗ ಅಂಚಿನ ಯುಗ ಮಸ್ತ್ ದೆತ್ತುಪಾಡಿನ ಅಂಚನ ಮಂತುಲೆ ಈ ದೇವರನ ವಿಚಾರ ಮತ್ತೆ ತೆರಿಜನ ನಮ್ಮ ಜೀವನ ಬಾರಿ ನಲ್ಲ ಪ್ರಾಬ್ಲಮ್ ಫೇಸ್ ಮನ್ಪುಡಪ್ಪು ಅವೇ ಮಸ್ತ್ ಭಂಗ ಉಂಟು ಅವೇ ಅದಕ್ಕೋಸ್ಕರ ನಮ್ಮ ಜೀವನ ಮಿತ್ತು ಬರೋಂಡು ಅವೇ ಮಾತೆಲ್ಲ ಪನ್ಪನವೇ ಕೇನೂಡು ಒಂಜಿ ಬುಡ್ರ ಬಲ್ಲಿಗೆ ನಮ್ಮ ಅವೇ ದೇವರನ ಬಗ್ಗೆ ಅಪ್ಪಲ ಕೇನೋಡು ಏತಕ್ಕೇನು ಆತಿ ಎಡ್ಡೆ ಆತು ವ್ಯಕ್ತಿ ಜೀವನ ಮುತ್ತು ಬರ್ಪೇರನ್ ಪನ್ಪೇರು ಅದೇ ಪಂಡ ಅವಳ ಒಲ್ಪಲಕ್ಕೇನೂ ನೆತ್ತು ದಯಪಂಡ ಚೈತನ್ಯ ಮಹಾಪ್ರಭು ಚೈತನ್ಯ ಚರಿತಾಮೃತ ಪನ್ಪೇರು ಗ್ರಾಮ್ಯ ಕಥಾ ನ ಶುನಿಬೆ ನ ಪಾಯಿಬೇನ್ ಕೆಲವು ಕ್ಲಾಸ್ ಆಪುನ್ ಅದೇ ಅಲ್ಪ ಪುದರ್ ಮಾತ್ರ ಭಾಗವತ ಭಗವದ್ಗೀತೆ ಅಂಡ್ ಅಲ್ಪ ಪೋಂಡ ವಿಷಯ ಪೂರ ಬೇತೇನೆ ಅಂಚಿನಲ್ಪ ಕೇಂದ್ರ ನಮ್ಮ ಉದ್ಧಾರ ಆಪುಜವೇ ಚೂರು ಬುದ್ಧಿ ಬೋರ್ಡ್ ಮನುಷ್ಯ ಅದೇ ಪ್ರಭುಪಾದ್ ಪನ್ಪೇರು ಪಂಡ ಅದೇ ಕೃಷ್ಣನ ಅರ್ಥ ಮಂತೋನ್ನಕ್ಲಿಗೆ ಬುದ್ಧಿವಂತರ ಅದು ಪೊಡಿಗೆ ಅದೇ ಅಂಚಿನಕ್ಲಿ ಡಿಸೈಡ್ ಮನ್ಪೇರತೆ
ಅಕ್ಲು ಆ ಉದ್ದೇಶಕ್ಕೆ ಪೋಯಿನ ಅಕ್ಲಿಗೆ ಅವು ಯಾಪಲ ಮಂಡೇಡು ಉಪ್ಪು ನಮ್ಮ ದಾಯಕ್ಕೆ ಮುಲ್ಪ ಬೈದನ್ ಮುಲ್ಪ ದಾದ ಆವಂದಿಲ್ಲ ಅಂಚಿನ ಜಾಗೇಡು ಬುದ್ಧಿವಂತರು ಮಾತ್ರ ಉಂತು ಜರತೆ ಅಂಚ ನಮ್ಮ ಸರಿಯಾದ ಜಾಗೇಡು ಬರ್ತದೆ ದೇವರನ್ನ ಜ್ಞಾನ ಪ್ರಾಪ್ತಿ ಮನ್ಪೊಡವೆ ಅಂಚ ಮುಲ್ಪ ಏತ್ ಪೊರ್ಲು ಪನ್ಪೆರ್ತುಲೆ ಸ್ವಧರ್ಮ ಚರಣಂ ಶಕ್ತ್ಯ ಪಂಡ ವ್ಯಕ್ತಿ ಆಗ ಶಕ್ತಿ ಇಪ್ಪುನ ಮಟ್ಟಿಗೆ ಸ್ವಧರ್ಮನ ಆಚರಣೆ ಮನ್ಪೋಡು ఆయన ಧರ್ಮ ಸ್ವಧರ್ಮ ಪಂಡ ಬೊಕ್ಕ ತನಕ ವಿಹಿತ ಆವಂದ ಇಪ್ಪುನ ಧರ್ಮನ ತ್ಯಜಿಸಾಡು ಬಲ್ಲಿ ಶಾಸ್ತ್ರಡ್ ವಿಧರ್ಮ ಅಂದ್ ಪನ್ಪೇರು ವಿಧರ್ಮ ಪಂಡ ವಿರುದ್ಧ ರೂಪೇನ ಕರ್ಮ ಅವೇ ವಿಕರ್ಮ ಅಂದ್ಲ ಪನ್ಪ ಅದೇ ಮೂಜಿ ಟೈಪ್ದ ಕರ್ಮ ಉಂಡು ಮಾತೆರೆಯಲ್ಲಿ ಗೊತ್ತುಂಡತೆ ಪಂಡ ಸಕಾಮ ಪಂಡ ಸಕಾಮ ವಿಕಾಮ ಬೊಕ್ಕ ಭಕ್ತಿ ಮೂಜಿ ಟೈಪ್ದ ಅವೇ ಪಂಡ ಇದನ್ ಮೂಜಿ ಟೈಪ್ ಪನ್ಪೇರು ಪಂಡ ಒಂಜಿ ಕರ್ಮ ಅಂದ್ ಕರ್ಮಗ್ ಸಕಾಮ ಅಂದ್ಲ ಪನ್ಪೇರು ಸಕರ್ಮ ಅಂಚ ಅಂದ್ಲ ಪನ್ಪೇರು ಪಂಡ ಎಡ್ಡೆ ಕೆಲಸ ಶಾಸ್ತ್ರಡ್ ಪನ್ನನೆ ಬೊಕ್ಕೊಂಜಿ ವಿಕರ್ಮ ಪಂಡ ವಿರುದ್ಧ ರೂಪೇನ ಕರ್ಮ ಪಂಡ ಶಾಸ್ತ್ರಗ್ ವಿರುದ್ಧವಾಯಿನ ಕರ್ಮ ಇನ್ನು ಉವೇ ಕಾರಣಗಳ ಮನ್ಪರ ಬಲ್ಲಿನ ಪನ್ಪೇರು ವಿಧರ್ಮಶ್ಚ ನಿವರ್ತನಂ ಬೊಕ್ಕ ಭಕ್ತಿ ಭಕ್ತಿ ಪ್ರತಿಯೊಂಜಲ್ನ ದೇವರಿಗೋಸ್ಕರ ಮನ್ಪುನೆ ಅಂದ್ರೆ ನಮ್ಮ ಇಂಚಿನ ಕೆಲಸನ ದೇವರೇನು ಸೆಂಟರ್ ಆದದ್ದು ಇದು ಮನ್ಪೋಡಿಗೆ ಆ ಕೆಲಸ ಉಂಡತೆ ನಮ್ಮನ್ನು ಬಂಧನಕ್ಕೆ ಪಾಡುಜಿ ನಮ್ಮನ್ನು ಪೂರ ಪಾಪರ್ದಿಲ ಬಿಡುಗಡೆ ಮನ್ಪುಣು ಭಾಗವತ ಮುಡು ಉಂಡತೆ ಸ್ಟಾರ್ಟಿಂಗ್ ಉಡೊಂಜಿ ಭಾರಿ ಪೊರ್ಲುದ ಶ್ಲೋಕ ಬರ್ಪುಣು ಎರೆಗುಂಡತೆ ಯಾಪಲ ದೇವರನ್ನ ನೆನೆಪುಂಡಿಗೆ ಅಕ್ಲೇನು ವಾ ಕರ್ಮಲ ಬಂಧಿಸವಜಿಗೆ ಭಾಗವತ ಪನ್ಪುಣ ಸ್ಟಾರ್ಟಿಂಗ್ ಈ ದೇವ್ರನ್ನ ಸ್ಮರಣೆ ಉಂಡತೆ ಅವು ಕತ್ತಿ ಇತ್ತು ಲೆಕ್ಕಗೆ ಭಾರಿ ಪೊಲ್ಲುದ ಶ್ಲೋಕ ಬರ್ಪುಣು ಭಾಗವತ ಎಂತೋಜ ಮಾತಿರಿಗ್ಲವೇ ಪಣ ನಾಮ ಪಣ ದೇವರನ್ನ ಉಂಡತೆ ಪುದರ್ ಪನೋಡು ದೇವರ ನಾಮದ ಮಹಿಮೆ ಇತ್ತು ಅದೇ ಅವು ನಮ್ಮ ಮಾತೆಲ್ಲ ದಾದ ಮನ್ಪಡ ఆయన ಅರ್ಥ ಮಂತೋನುಂಡ ఆయన ದೇವರನ ನಾಮದ ಶಕ್ತಿ ಇಂಚಿನ ಅಂದವೆ ಅಂಚದ ಇದೇ ನಮ್ಮ ಅರ್ಥ ಮಂತೋನುಂಡ ಸ್ಟಾರ್ಟಿಂಗ್ ಡೇ ಭಾಗವತರ್ ಪನ್ಪೇರ್ ಪಂಡೆ ಏರಾಂಡಲ ಮಸ್ತ್ ಪೋಡಿಗಿದ ಸಿಚುವೇಶನ್ಗೆ ದೇವರನ ನಾಮನ ಸ್ಮರಣೆ ಮಂತೆರ್ನಗೆ ಅಕ್ಲು ಮುಕ್ತೇರ ಅಪ್ಪರಿಗೆ ಆತ್ತು ಪೊರ್ಲುಡ್ ಪನ್ಪೇರು ತುಲೆ ಜನನ ಮರಣದ ಚಕ್ರಡ್ದು ಅಕ್ಲು ಪಿದೈ ಬರ್ಪೇರು ತುಲೆಂದು ಶ್ಲೋಕ ವಾರಿ ಪೊರ್ಲು ಶ್ಲೋಕ ತುಲೆ ಐಕೆ ದೇವರನ ನಾಮಸ್ಮರಣೆ ಮನ್ಪೋಡು ದಾಯ ಪನ್ಪುನೆ ಅದೇ ಹರೇ ಕೃಷ್ಣ ಮಹಾಮಂತ್ರ ಪನೋಡು ಅಂಜ ತುಲೆ ಯಾನ್ ಪನ್ಪುನತ್ತು ಭಾಗವತಂ ಸ್ಟಾರ್ಟಿಂಗ್ ಬರ್ಪುನ ಶ್ಲೋಕ ಭಾಗವತಂ ಉಂಡತೆ ಸ್ಟಾರ್ಟಿಂಗ್ ನಾಮದ ಮಹತ್ವ ಮುಲ್ಪ ಬರ್ಪುಂಡು ಬೊಕ್ಕ ಲಾಸ್ಟ್ ಶ್ಲೋಕಡ್ ಬರ್ಪುಂಡು ಅವೇ ಪಂಡ ಲಾಸ್ಟ್ ಶ್ಲೋಕ ನಾಮ ಸಂಕೀರ್ತನಂ ಯಸ್ಯ ಮಾತರಿಗಳ ಗೊತ್ತು ಸ್ಟಾರ್ಟಿಂಗ್ ನಾಮದ ಮಹತ್ವ ಭಾಗವತಡ್ ಬರ್ಪುನೆ ಒಂಜಿನೇ ಸ್ಕಂದದ ಒಂಜಿನೇ ಅಧ್ಯಾಯದ 14ನೇ ಶ್ಲೋಕಡ್ ಭಗವದ್ಗೀತದ ಒಂಜಿನೇ ಅಧ್ಯಾಯದ 14ನೇ ಶ್ಲೋಕಡ್ ಕೃಷ್ಣನ ಎಂಟ್ರಿ ಆಪುಣು ಭಾಗವತಡ್ ಒಂಜಿನೇ ಅಧ್ಯಾಯದ ಒಂಜಿನೇ ಸ್ಕಂದದ ಒಂಜಿನೇ ಅಧ್ಯಾಯದ ನಾಮದ ಎಂಟ್ರಿ ಆಪುಣು ತುಲೆ ದುಪುರ ಕನೆಕ್ಷನ್ ಅವೇ ಎತ್ತು ಪೊರ್ಲು ಪನ್ಪೇರ್ ತುಲೆ ಈ ಸಂಸಾರ ತಿಕ್ಕನಕಲಿಗೆ ಅಪನ್ನ ಸಂಸ್ಕೃತಿ ಘೋರಂ ಯನ್ನಾಮ ವಿವಶೋ ಘೃಣಾನ್ ತಥೋ ಸದ್ಯೋ ವಿಮುಚ್ಯೇತ ಯದ್ಭೇತಿ ಸ್ವಯಂ ಭಯಂ ಲಿವಿಂಗ್ entangled in the complicated meshes of birth and death can be freed immediately when unconsciously chanting the holy name of Krishna, which is fear by fear personified. ತುಲೆ ಪಂಡೆ ಇಚ್ಛೆ ಇಜ್ಜಿಲ್ಲ ಹೇಡಿಗೆರ್ದು ದೇವರ ನಾಮಸ್ಮರಣೆ ಮಂತಂಡಲಗೆ ಅಕ್ಕಳು ಸಂಸಾರ ಬಂಧನರ್ದು ಬಿಡುಗಡೆ ಆಪೇರು ತುಲೆ ಎತ್ತು ಪೊರ್ಲುದ ಪಾತೆರ ಅದೇ ಸ್ಪಷ್ಟವಾದ ಪಂಪೇರು ಅವೇ ಭಾರಿ ಪೊರ್ಲುಡ್ ಪಂಪೇರು ಭಾರಿ ಪೊರ್ಲುದ ಪಾತೆರ ಭಾಗವತಮುಡು ಬರ್ಪುಂಡು ನಾಮದತೆ ನನೊಂಜಿ ಒಯ್ತ ಬರ್ಪುಂಡು ಪಂಡ ಸ್ಟಾರ್ಟಿಂಗ್ ಇಡು ಪಂಡ ಬರ್ಪುನ ಕುಡೊಂಜಿ ಶ್ಲೋಕ ಬರ್ಪುನ ಏನು ಇತ್ತೆ ಪನ್ನೆ ಕರ್ಮ ಅದೇ ಪಂಡ ದೇವರ ನಾಮಸ್ಮರಣೆದ ಗಡಿ ಗಡಿ ಪನ್ಪೇರು ಭಾಗವತಮುಡು ತುಲೆ 15ನೇ ಶ್ಲೋಕ ತುಲೆ ಅದೇ ಒಂಜಿನೇ ಅಧ್ಯಾಯದ 14ನೇ ಶ್ಲೋಕ 2ನೇ ಅಧ್ಯಾಯದ 15ನೇ ಶ್ಲೋಕ ದೇವರನ ನಾಮಸ್ಮರಣೆ ಬರೋನು
पण ಭಾಗವತಂ ಏತ್ ಸಿಸ್ಟಪಿಂಡಿ ಗೊತ್ತು ನಾವು ಅಂಚೆನೆ ಅರ್ಥ ಆಗುಜಿ ಬೋಲ ತೋಲಿಕೆಯಿಂದ ನಮಕ್ ಅರ್ಥ ಆಗುಜಿ ಈ ರಹಸ್ಯ ಮತ ಅದೇ ಸಂಪ್ರದಾಯಡ್ ಬರ್ತದೆ ಕೇಂಡನೆ ಈ ವಿಷಯ ಮತ ಅರ್ಥ ಆಪನೆ ತುಲೆ ಏತ್ ಪಂಪರ್ ಪಂಡ ದೇವರನ ಪುದರ್ ಪಂಪನ ಕತ್ತಿ ಇತ್ತು ಲೆಕ್ಕಗೆ ಯದಾನುದ್ಯಾಸಿನ ಯುಕ್ತ ಕರ್ಮ ಗ್ರಂಥ ಚಿಂದಂತಿ ಕೋವಿದಸ್ತಸ್ಯ ಕೋನ ಕುರ್ಯಾತ್ ಕಥಾರತಿಂ ತುಲೆ ವಿತ್ sword in hand intelligent man cut through the binding knots of reactionary work karma by remembering the personality of Godhead, therefore not pay attention to his message. ಅದೇ ದೇವರನ ನಾಮಸ್ಮರಣೆ ಹಿಡ್ದೆ ನಮ್ಮ ಕರ್ಮದ ಗಂಟು ತುಂಡಾಪುಂಡಿಗೆ ಅಂಚದ ದೇವರನ ವಿಷಯಕ್ಕೇನು ನೆಟ್ಟಿ ಏರೆಗದಾನೆ ಮನಸ್ಸು ಬರಂದು ಕ್ವಶನ್ ಪಾಡೊಂದು ಲೇರ್ ಹೂ ವಿಲ್ ನಾಟ್ ಪೇ ಅಟೆನ್ಷನ್ ಟು ಹಿಸ್ ಮೆಸೇಜ್ ದೇವರನ ಕಥೆಗೆ ಏನಾರು ಏರೆಗೆ ತಾನೇ ಉತ್ಸಾಹ ಬರಂದು ಈ ವಿಷಯ ಮತ ಕೇಂಡ ಅಂದ್ ಅದೇ ಬುದ್ಧಿವಂತರು ಯಾಪಲಕ್ಕೆ ಏನು ಅದೇ ಅಕಲ್ ದೇವರನ ಪಂಡ ಅಕ್ಲಿಗೆ ದೇವರನ ವಿಷಯ ಮಿಸ್ ಆಂಡ ದಾದಣ ಅದೇ ಅವು ಮಿಸ್ ಆಂಡ ಅಕ್ಲಿಗೆ ಆ ದಿನ ಒಂದು ಥರ ಆಪುಣ್ ಅದೇ ದಾದನ ಮಿಸ್ ಆಂಡ ಎಂಕ್ಲಿಗೆ ಅದೇ ಪಣ ಒಂದು ಭಕ್ತರಾಯನಕ್ಲ ಆ ಲಕ್ಷಣ ತೋಜಿದ್ ಬರ್ಪುನಿಗೆ ಕೇಂಜಿಂದ ಅಕ್ಲಿಗೆ ದಾದನ ಆಪುಣ ಆ ದಿನ ಅವೇ ತುಲೆ ಮಾತಾಜಿನ ಮೆಸೇಜ್ ಪಾಡ್ಯಾರ ಅವೇ ತುಲೆ ಸಮಥಿಂಗ್ ಈಸ್ ಮಿಸ್ಸಿಂಗ್ ಮೈ ಏನು ವಿಷಯ ಮಿಸ್ ಆತ ಅವೇ ಅವೇ ಅಪ್ಪ ನಮ್ಮ ದೇವರನ ಬಗ್ಗೆ ತಿರುವ ಅಪ್ಪಗ ನಮ್ಮ ಜೀವನಾಡು ಮಿತ್ತು ಬರ್ಪ ಒಂದು ವಿಷಯ ನಮ್ಮ ಅರ್ಥ ಅಂತೊಂಡು ಏತು ಪೊರ್ಲೂರ್ ಪನ್ನೊಂದು ಪೋಪೆರ್ತುಲೆ ಅಂಚದ ಪಂಡ ಭಗವಂತನ ಅನುಗ್ರಹದ ತಿಕ್ಕನ ಗಲಿಕೆಡೆ ನಮ್ಮ ತೃಪ್ತ ಆಡು ದೇವರು ನಮಕ್ ಏತ್ ಕೊಡ್ತೇರ ಐಟ್ ನಮಕ್ ಖುಷಿ ಆಡು ಬೊಕ್ಕ ಗುರುನಕಲ್ನ ಚರಣ ಕಮಲಲೇನ ಅರ್ಚಿಸೋಡು ದೇವರನ ಭಕ್ತರ್ನ ಆಶ್ರಯಗೆತ್ತು ನೋಡು ಪನ್ಪೇರ್ ಆತ್ಮವಿತ್ ಚರಣ ಅರ್ಚರಂ ಪಂಡ ಏರು ಆತ್ಮ ಸಾಕ್ಷಾತ್ಕಾರ ಮಂದೇರ್ ತುಳು ಏರು ದೇವರನ ಸಾಕ್ಷಾತ್ಕಾರ ಮಂತೇರ್ ಅಂಚಿನಕಲ್ನ ನಮ್ಮ ಆಶ್ರಯಗೆತ್ತು ನೋಡಿಗೆ ಅವೇ ಭಗವಂತ ಗೀತಾಡ್ಲ ಪನ್ಪೇರು ತತ್ವದರ್ಶಿನ ಅದೇ ಏರು ದೇವರನ ದರ್ಶನ ಮಂದಿರ ದೇವರನ್ನ ಸಾಕ್ಷಾತ್ಕಾರ ಮಂತ್ರ ಅಂಚಿನ ಗುರುನಾಡೆ ಕೋಡಿಗೆ ಡೋಂಗಿ ಗುರುನಾಡೆತ್ ಅದೇ ಖಾಲಿ ಆ ಗುರು ಬಾಯ್ಡ್ ಮಾತ್ರ ಬಡ ಬಡ ಅಂತ ಆ ಜನಕ್ಕೆ ದೇವರನ ಅಂದು ಅಂಚಿನಪುರ ಮಸ್ತ್ ಡೋಂಗಿದಂದು ಏತ ನಡಪನವೇ ಈ ಕಲಿಯುಗಡ ಪನ್ನುಡುಂದೆ ಬರ್ಚಿ ಜನಕ್ಲ ಅಕ್ಲೇನು ಈತ ಮಲ್ಲ ಸೀಟ್ ಕುಲ್ಲಾದು ಬಿಡ್ಪೇರು ಅಕ್ಲನ ಅಂದು ತೂಂಡ ಎಂಚಿನ ಮತ್ತೆ ಪಾಕ ನಡ್ತೊಂದು ನೈಕೋಸ್ಕರ ಪನ್ನವೇ ತುಲೆಂದು 4ನೇ ಅಧ್ಯಾಯ ಭಗವಂತ ಪಂಪೇರು ಪಣ ಇಂಚಿನ ಗುರುನಾಡೆ ಪೋಂಡ್ ಬಂದು ತತ್ವದರ್ಶಿ ಉಲ್ಲೇರು ದೇವರನ ಸಾಕ್ಷಾತ್ಕಾರ ಮಂದಿರು ತುಲೆ ದೇವರು ಪನ್ಪುಣ್ ಇದನ್ನು ಪಣ ಇಂಚನೆ ಮುಂಡಕೋಪನಿಷತ್ಲ ಪನ್ಪುಣ್ ಅವೇ ತಸ್ಮಾತ್ ಗುರುಂ ಪ್ರಪದ್ಯೇತ ಅಂಚದವತ್ತು ಉಡನ್ ಶ್ಲೋಕ ಪರ್ಪುಂಡು ತಸ್ಮಾತ್ ಗುರು ಪ್ರಪದ್ಯೇತ ಜಿಜ್ಞಾಸು ಶ್ರೇಯ ಉತ್ತಮಂ ಅಂಚ ಪನ್ಪೇರು ಮುಂಡಕೋಪನಿಷತ್ ಅಂಚನ್ ಮುಲ್ಪ ಭಗವದ್ಗೀತಡ್ಲ ಪನ್ಪೇರ್ ಇದೇನು ತದ್ವಿದ್ಧಿ ಪ್ರಣಿಪಾತೇನ ಪರಿಪ್ರಶ್ನೇನ ಸೇವೆಯ ಪದೇ ಪ್ರೇಕ್ಷಿತೆ ಜ್ಞಾನ ಜ್ಞಾನಿನ ತತ್ವದರ್ಶಿನ ಪಣೇರು ತತ್ವದ ದರ್ಶನ ಮಂದೇರು ಅಂಚಿನ ಅಕಲ್ನಾಡೆ ಪೋಡಿಗೆ ದಾಯಪಂಡ ಅಪ್ಪಗ ಅಕಲ್ ನಮಕ್ ಪಂಡದು ಕೊರ್ಪೇರು ಅದೇ ಏರೆ ದೇವರನ್ನ ಸಾಕ್ಷಾತ್ಕಾರ ಅಂಚಿನ ಅಕಲ್ನ ಕಿಂದನೆ ನಮಕ್ ದೇವರನ್ನ ಸಾಕ್ಷಾತ್ಕಾರ ಆಪನೆ ಅವೇ ಬೊಕ್ಕ ಏರೆಗ್ ದೇವರನ ಬಗ್ಗೆ ದಾಲ ಗೊತ್ತುಜಿ ಅದೇ ಏರು ದೇವರನ ಸೇವೆ ಮನ್ಪೂಜರು ಅದೇ ಅಂಚಿನ ಅಕ್ಲೇಡ ನಮಕೇಂಡ ದಾಲ ಪ್ರಯೋಜನ ಇಚ್ಚಿ ಅವೇ ಅಂಚದ ಇದೇನು ಪನ್ಪೇರು ಒಂದು ಗುರುನ ಕೈತಡೆ ಪೋಲೆ ಸತ್ಯನ್ ತಿರುವನರೆ ಬೇಗ ಪ್ರಯತ್ನ ಮನ್ಪುಲೆ ನಮ್ರಾದ ಅರೆಗೆ ಪ್ರಶ್ನೆ ಪಾಡ್ಲೆ ಇಂಚಿನ ಡೌಟ್ ಇತ್ತನ ಅಲೆ ಕೇಳ್ನೆ ಹಿಂಗ್ ಗೊತ್ತು ಜಿ ನೆತ್ತ ಬಗ್ಗೆ ಪಣದ್ ಕೊರ್ಲೆ ಅಪ್ಪ ಅಕಲ್ ಪಣದ್ ಕೊರ್ಪೇರು ಅದೇ ಸ್ಪಷ್ಟವಾದ ನಾವು ಗೊಂದಲನೇ ಬರ್ಪುಜಿ ಯಾಕಂದ ಸಂಪ್ರದಾಯದ ಬರ್ಪುನ ಅಕ್ಲು ಇಂಚಿನ ವಿಷಯಕ್ಕೆ ಅಕ್ಲು ಶಾಸ್ತ್ರದೇ ಪತ್ತು ಪನ್ಪುನೆ ಅಕ್ಲ ಮನಸ್ಸು ಹತ್ರ ಪನ್ಪುಜಾರು ಅವೇ ಅಂಚದ ಬೊಕ್ಕ ಅಕ್ಲಿಗೆ ಸೇವೆ ಮನ್ಪುಲೆ ಆತ್ಮ ಸಾಕ್ಷಾತ್ಕಾರ ಪಡೆಯಿನ ವ್ಯಕ್ತಿ ನಕಲು ಸತ್ಯನು ತೂತೇರು ಏರು ಆತ್ಮ ಸಾಕ್ಷಾತ್ಕಾರ ಮಂದಿರ ಅಕ್ಲು ಸತ್ಯನ್ ತೂತೇರು ಅಂಚಿನ ಅಕ್ಲು ನಮಕ್ ಪಂಡದ್ ಕೊರ್ಪೇರು ಅಪ್ಪಾಗ ನಮಕ್ ಗೊಂದಲ ಬರ್ಪೂಜಿ ಅವೇ ನ ಪುನರ್ಮೋಹಂ ಅಂಚಿನ ಅಕ್ಲ ನಮಕಿಂದ ಭಗವಂತ ಮುಲ್ಪ ಸ್ಪಷ್ಟವಾದ ನೆಕ್ಸ್ಟ್ ಪನ್ಪೇರು ಯಜ್ಞಾತ್ವ ನ ಪುನರ್ಮೋಹಮೇವಂ ಬೊಕ್ಕ ಅಗ್ಲೆ ಕನ್ಫ್ಯೂಷನ್ ಬರ್ಪೂಜಿಗೆ ಹೌದಾ ಈಚಿಂದ ನಮ್ ಏರೇಡ ಪೋದು ಕೇಂಡ ನಮ್ಮನ್ನು ಬೊಕ್ಕಲ ಭ್ರಮೆ ಅವೇ ಭಾರಿ ಡೇಂಜರ್ ಪಣಿ ಕಲಿಯುಗ ನಮ್ಮ ಮಸ್ತ್ ಅಬ್ಸರ್ವ್ ಮನ್ಪೊಡಿ ಇಂಚಿನ ಮಸ್ತ್ ನಡಪುಂಡು ಅದೇ
ಜನಕ್ಲೆಗ್ ಗೊತ್ತಿಜ್ಜಿ ಅಕ್ಲೆ ಪಂಡ ಜನಕ್ಲೆಡು ಪಂಡ ಕಲಿಯುಗಡೆ ಎಂಚ ಗೊತ್ತುಂಡೆ ಪಂಡ ಇತ್ತೆ ಕೆಲವರು ಮಲ್ಲ ಮಲ್ಲ ಗುರು ಮಂದಿರು ಅದೇ ಅಕ್ಲೆಗೆ ಶಾಸ್ತ್ರ ಗೊತ್ತು ಬೋಡುಂದು ಇಜ್ಜಿ ಅದೇ ಬಾಯ್ಡ್ ನಾಲ್ ಬಡ ಬಡ ಬಂತನೆ ಅಣಿಗೆ ಇದನ್ನು ಭಾಗವತ ಬಂದ್ಪುಂಡು ಭಾರಿ ಪೊರ್ಲುಂಡತೆ ಭಾಗವತ ಮುಡು ಈ ವಿಚಾರ ಏತ್ತು ಪುರ್ಲೆ ನಮಗೆ ಗೊತ್ತಾಗ್ಬಿಡು ಗೊತ್ತು ನಗೆ ಶಾಸ್ತ್ರ ತೋಡ್ ಪಂಪನವೆ ನಮ್ಮ ಏರ್ಲ ಎಂಚಿನ ಪಂಡಲ ನಮ್ಮ ನಂಬುನೆ ಎತ್ತವೆ ನಮ್ಮ ಆತು ಮಂಗೆ ಇರಬಲ್ಲಿ ಕಲಿಯುಗಡು ಪೂರಾ ಮಂಗೆ ಮನ್ಪುನಾಕ್ಲು ಪೂರಾ ಯಾ ಮಸ್ತ್ ತೂತ ಐಕೋಸ್ಕರ ಪನ್ಪುನೆ ಇಂಚಿನ ಏರೆಲ್ಲ ನಂಬುಲಕ್ಕೆ ಇಚ್ಚಿ ಅವೇ ಹಂಚ ದೇವರ ಪನ್ಪರ ಅರ್ಜುನಗಳ ಭಗವದ್ಗೀತಾಡು ಏರಿ ಶಾಸ್ತ್ರ ಬುರ್ದು ಅಕ್ಕಲ ಮನಸ್ಸಿಗೆ ಬತ್ತಲೆಕ್ಕ ಪಾತಿರ್ವೇರು ಅಂಚಿನ ಅಕ್ಲೆಗುಂಡತೆ ಜೀವನದ ಪರಿಪೂರ್ಣತೆ ಆವಡು ಸುಖ ಆವಡು ಅಕ್ಕಳು ದೇವರನ ಲೋಕಗಳ ಪೋಪುಜರಿಗೆ ಅವೇ ಅಂಚಿನ ಅಕ್ಕಳ ನಮ್ಮ ಕೇನರ್ನ ಬಲ್ಲಿಗೆ ಅವೇ ನಮ್ಮ ಎಡ್ಡೆ ದೇವರನ ವಿಷಯ ತಿರಿನಕ್ಕಳನೇ ಕೇಂದ್ರ ಕಲ್ಪೋಡು ಇದನ್ ಗರುಡ ಪುರಾಣ ಪನ್ಪುಂಡು ಉತ್ತಮೈ ಸಹ ಸಂಗತ್ಯಂ ಪಂಡಿತೈ ಸಹ ಸತ್ಕತಾಂ ಅದೇ ಬಾಕಿ ದಾಖಲೆ ನಡಿಪೋದು ಮಂಡೆ ಹಾಲ್ ಮನ್ಪರ ಬಲ್ಲಿ ನಮ್ಮ ಅವೇ ಇದನ್ನ ನಮ್ಮ ಅರ್ಥವಂತನ ಬುಕ್ಕ ಏತ್ ಪನ್ಪರ್ ಪಂಡ ಮುಲ್ಪ ಭಾಗವತಡ ಆ ವಿಷಯ ತುಲೆ ಮುಲ್ಪ ಕಲಿಯುಗದ ಧರ್ಮ ತುಲೆ ಕಲಿಯುಗಡ ಇಂಚಿನ ಆಪುಣು ಕಲಿಯುಗಡ ಹೆಚ್ಚಿನಗಳು ఉండదు ಬಾಯ್ಡು ನಾಲ್ ಬಡ ಬಡ ಅಂತಾನ ಅಕ್ಲೆಗೆ ದೇವರನ ವಿಚಾರದಲ್ಲಿ ಗೊತ್ತು ಬಿಡ್ಚಿ ಅಕ್ಲೇನೆ ಮಲ್ಲ ಗುರು ಮಂತು ಬಿಡ್ಪೇರಿಗೆ ಇಷತ್ ಪನ್ಪರ್ ತುಲೆ ಒಂಜೊಂಜ ಮುಲ್ಪ ವಿಷಯ ತುಂಡ ತುಲೆ ಏತು ಪನ್ಪರ್ ತುಲೆ ಮದಿಮೆ ತುಲೆ ಬ್ರಾಹ್ಮಣನ ಪರಿಚಯ ಗುಣ ಸ್ವಭಾವದತ್ತಿಗೆ ಖಾಲಿ ಜನಿವಾರದ ಅಪ್ಪನಿಗೆ ಕಲಿಯುಗದಕ್ಲೆ ಎಂಚ ಬ್ರಾಹ್ಮಣ ಐಡೆಂಟಿಫೈ ಪನಾಕ್ಲ ಗುಣ ಬರ್ಚಿಗೆ ಪಟನ್ ಪಾಟನ್ ಯಜನ್ ಯಾಜನ್ ದಾನ ಪ್ರತಿಗ್ರಹ ಮತ ಬೊಡ್ಚಿಗೆ ಜನಿವಾರ ತೋಣ ಅಣಿಗೆ ಅದೇ ಬೇ ಬ್ರಾಹ್ಮಣ ಕಲಿಯುಗದ ಅವಸ್ಥೆ ತುಲೆ ಯಾನತ ಭಾಗವತ ಪಂಪುನ ಪಂಡದೆ ಕಲಿಯುಗಡ್ ಮತ ದಾದ ಆಯ್ರ ಉಂಡು ಪೂರ ಲಿಸ್ಟ್ ಕೊಡ್ತೇರು ತುಲೆ ಇದೇನು ಮಾತ ತೂದು ಕಲ್ತಂಡ ದೇವರ ಪನ್ನಂಚೆನೆ ತುಲೆ ಭಗವದ್ಗೀತಾಡೆ ಕೃಷ್ಣ ಅಂತೂ ಪಂತೇರು ವಾ ಮನುಷ್ಯಗೆ ಉದ್ಧಾರ ಆವಡೊಂದುಂಡಿಗೆ ಆಯ್ದಾದ ಪೊಡುನ್ ಪಂಪೇರು ತುಲೆ ಇವರಿಗೆ ಜೀವನಡ್ ಮಿತ್ತು ಬರೋಡು ಯಾ ಶ್ಲೋಕ ತೋಜ ಅವೇ ಮಾತಿರಲ್ಲ ಕೆಲವು ಭಕ್ತರು ಪಾಪ ಶ್ರದ್ಧೆಡ್ ಕಲ್ಪೇರು ಅಕ್ಲನ್ನ ನೋಟಿಸ್ ಮಂತೊಂದು ಬೇರತೆ ಈ ವಿಷಯನ 14ನೇ ಅಧ್ಯಾಯ 24ನೇ ಶ್ಲೋಕ ಅರ್ಜುನ ಅಂಚಾಯನೆಡ್ದಾವರ ಮನುಷ್ಯನೇ ಶಾಸ್ತ್ರಗ ಅನುಗುಣವಾದ ತಿರುವನುಡಿಗೆ ಶಾಸ್ತ್ರದಾದ ಪಂತರು ಓನ್ ಕರ್ತವ್ಯ ಪಂತರು ಓನ್ ಕರ್ತವ್ಯ ಅತ್ತೆ ಪಂತರು ಪಂಪುನೇನ್ ಅರ್ಥ ಮಂತು ನೋಡು ಇಂಚಿನ ನಿಯಮ ಮನುಷ್ಯ ಕ್ರಮೇಣ ಮಿತ್ತು ಪೋಪುನ ಸಾಧ್ಯಾಪನಂಚಿನ ಕರ್ಮ ಮನ್ಪುನ ದೇವರ ಪನ್ನ ಅವೇ ಭಗವಂತ ಭಗವದ್ಗೀತಾದ ಪನ್ನ ಅದೇ ಕೆಲವು ಪನ್ಪುನ್ನೆ ಬೇತೆ ಅದೇ ಅಂಚದ ಇಂಚಿನ ಒಂದು ಸಂಪ್ರದಾಯ ನಮ್ಮ ಕೇಂದ್ರ ನಮ್ಮ ಜೀವನಡ್ ಮಿತ್ತು ಬರ್ಪಾವೆ ಐಕೋಸ್ಕರ ತುಲೆ ಕಲಿಯುಗಡ ಇಂಚಿನ ಆಪನು ಪೂರ ಲಿಸ್ಟ್ ಕೊಡ್ತೇರು ತುಲೆ ಪರೀಕ್ಷಿತ ಕಾಲ ಮಸ್ತ್ ಬಲಶಾಲಿ ಆಯ್ನ ಸುಖದೇವ ಗೋಸ್ವಾಮಿ ಪನ್ಪನೆ ಕಲಿಯುಗ ನಡತ್ತೊಂದು ಇಂಚಿನ ಕ್ರಮೇಣ ಧರ್ಮ ಸತ್ಯ ಪವಿತ್ರತೆ ಕ್ಷಮೆ ದಯೆ ಜನಕಲ ಆಯುಷ್ಯ ಬಲ ಸ್ಮರಣ ಶಕ್ತಿ ಪೂರಲ ಲೋಪ ಹೊಂದು ದಿನ ದಿನ ಪುಲ್ಲೆಕ್ಕ ನಾಶ ಆಪುನೊಂದು ಅವೇ ಈತ ಪನ್ಪರ್ ತುಲೆ ಬೊಕ ಕಲಿಯುಗಡ್ ಕಾಸಿತ್ತನಕ್ಲ ಜನಕ್ಲ ಕುಳಿನ ಸದಾಚಾರಿ ಸದ್ಗುಣಿ ಪಂಡ ತಿರುವನ್ ಬೇರೆ ಕಾಸು ಅವು ಇತ್ತನಕ್ಲು ಮಲ್ಲ ಜನ ಅಂದ್ ಅಕ್ಲಿಗೆ ರೆಸ್ಪೆಕ್ಟ್ಗೆ ಅಂಚದ ಬಲಿಷ್ಠ ನಾಯನ ಪನ್ನನೆ ಧರ್ಮಗೆ ನ್ಯಾಯದ ವ್ಯವಸ್ಥೆ ಆಗ ಅನುಕೂಲ ಆಯ್ನಂಚಿನ ಮನ್ಪಿಗೆ ನ್ಯಾಯ ಇಂಚಿನ ಬಣ್ಣ ಕಾಸು ಇತ್ತನಾಯ ಪನ್ನನೆ ನ್ಯಾಯ ಅವೇ ಜನ ಬಲ ಇತ್ತನಾಯ ಪನ್ನನೆ ನ್ಯಾಯಗೆ ಎತ್ತು ಸತ್ಯವಾಯ್ನ ಸಂಗತಿ ನಮ್ಮ ತಿರುವಡಾಯ್ನ ಅದೇ ಮದಿಮೆದ ಸಂಬಂಧದ ಕುಲ ಶೀಲ ಯೋಗ್ಯತೆ ನೆಕ್ ಮತ ವ್ಯಾಲ್ಯೂ ಇಜ್ಜಿಗೆ ಮದುವೆ ಹೆಂಚಾಗೆ ಆನು ಪೊಣ್ಣು ಇಷ್ಟವಂತನ ಅಲ್ಲಿಗೆ ಮದುವೆಗೆ ಪಪ್ಪ ಮಾತ ಬರ್ಚಿ ಅವೇ ಬೊಕ್ಕ ಛಲ ಕಪಟಲೆ ವ್ಯವಹಾರದ ನಿಪುಣತೆ ಎನಿಸವನು ಕಪಟ ಮನ್ಪುನಕ್ಲೆ ಅಕ್ಲೆ ಮಸ್ತ್ ನಿಪುಣತೆ ಬೊಕ್ಕ ಸ್ತ್ರೀ ಪುರುಷರ್ನ ಗುಣಮಟ್ಟಡ್ ಶೀಲ ಸಂಯಮ ರತಿ ಕೌಶಲನೆ ಉಪ್ಪುಣು ಅದೇ ಪೂರ ಪನೊಂದು ಪೋಪೇರು ತುಲೆ ಅಂಚದ್ ಬೊಕ್ಕ ಕುಂಟು ದಂಡ ಕಮಂಡಲು ಬ್ರಹ್ಮಚಾರ್ಯ ಸನ್ಯಾಸ ಇಂಚಿನ ಆಶ್ರಮದ ಗುರುತಾದುಪ್ಪುಣು ಒರಿಯೇ ಬೊಕ್ಕೊರಿಯನ ಚಿನ್ನ ಧರಿಸವನೇ ಬೇತೊಂಜಿ ಆಶ್ರಮಗ ಪ್ರವೇಶ ಪಂಡದ ಸ್ವರೂಪ ಆಪುಂಡು ಅದೇ ಬೇತೆ ಆಶ್ರಮಕ್ಕೆ ಹೋದ್ರೆ ಡ್ರೆಸ್ ಮಲ್ಲಗೆ ಗುಣ ಬಡುಂದು ಇಚ್ಚಿಗೆ ಅವೇ ಅಣ್ಣ ಶಾಸ್ತ್ರ ಪನ್ಪುಂಡು ಅದೇ ಒಂಜಿ ಸಾಧು ಪಂಡ ಗುಣಟ್ಟಿಗೆ ಡ್ರೆಸ್ ಏರ್ಲ ಸಾಧು ಆಪುಜಾರ ಅವೇ ಭಾಗವತಡ್ ನೀಕು ದುಂಬುದ ಅಧ್ಯಾಯ 25ನೇ ಅಧ್ಯಾಯ ಕಪಿಲ ಭಗವಂತ ಪಂಡೇರು ಸಾಧು ಡ್ರೆಸ್ ಪಾಡು ನೆಟ್ಟು ಸಾಧು ಆಪುಜಿ ಅವೇ
ಸಾಧು ఆయన ಗುಣಟಾಪನೆ ಬೊಕ್ಕ ಲಂಚ ಕೊರರೆ ಕಾಸನ್ ಖರ್ಚು ಮನ್ಪರೆ ಅಸಮರ್ಥ ఆయనಗೆ ನ್ಯಾಯಾಲಯಡ್ ಸರಿ ఆయన ನ್ಯಾಯ ತಿಕ್ಕಂದು ತುಲೆ ಕಾಸು ಖರ್ಚ ಮನ್ಪರೆ ಪಂಡ ಇರಿಗೆ ಶಕ್ತಿ ಇಜ್ಜಿ ಅಂಚಿನಕ್ಲೆಗ್ ಪಂಡ ಕೋರ್ಟುಡು ಸರಿ ఆయన ನ್ಯಾಯ ತಿಕ್ಕಂದಿಗೆ ತುಲೆ ಏತು ಸ್ಪಷ್ಟ ನಡೆ ನುಡಿಟ್ಟು ನಿಪುಣ ఆయనే ಮಲ್ಲ ಪಂಡಿತ ಪಂಡದು ತೆರಿಯೋನ್ ಬೇಗೆ ಅದೇ ಎಡ್ಡೆ ಜನಕ್ಲೆನ್ ಎದುರು ನಾಟಕ ಮನ್ಪರೆ ಎರೆಗೆ ಬರ್ಪುಂಡು ನಾಲ್ ಬಾಯ್ಡು ಎಡ್ಡೆ ಜನಕ್ಲೇನ್ ಮರ್ಲು ಮನ್ಪರೆ ಬರ್ಪುಂಡು ಅಕ್ಲೇನು ಮಲ್ಲ ತೆರಿಯನ್ ಅಕ್ಲೇನು ಎನ್ನುವರಿಗೆ ಇದನ್ನ ಮಾತ್ರ ಅರ್ಥವಂತ ನೇರ್ಪಣೆ ಮೂರ್ಖೇರು ಬುದ್ಧಿವಂತರ ಅರ್ಥವೇ ಮೂರ್ಖೇರ್ನ ಸಮಾಜ ಐಟು ಮೂರ್ಖೇರೇನು ಮಲ್ಲ ಪಟ್ಟಡು ಕುಲ್ಲವೇರು ಅವೇ ಕಲಿಯುಗಡ ಎಷ್ಟು ಜನ ಮೂರ್ಖೇರು ಪಂಡ ವಿದುರ ಇದನ್ ಮಹಾಭಾರತ ಸ್ಪಷ್ಟ ಪನ್ಪರು ಮೂರ್ಖನ ಲಕ್ಷಣ ಇಂಚಿನ ಅಂತ ಭಾರಿ ಪೊರ್ಲು ತೆರಿಪವೇರು ಬೊಕ್ಕ ಬಡವನಾದುಪ್ಪುನ ಅಸಾಧುತದ ದೋಷಿಯಾದುಪ್ಪುನ ಭೂತಾದುಪ್ಪುನದೆ ಬಡವಾಯ್ನೆ ಬೊಕ್ಕ ಡಾಂಬಿಕತೆ ಪಾಖಂಡತೆ ಹೆಚ್ಚ ತೋಜವನಕ್ಲೇನೆ ಮಲ್ಲ ಸಾಧು ಪಂಡದ ತೆರೆಯುವ ಒಳ್ಳೆ ಜಬರ್ದಸ್ತ್ ಶ್ಲೋಕಲ ಅರ್ಥಲ ಅದೇ ಏಳು ಡಂಬಾಚಾರವಂತರಿಗೆ ತೋಜವರಿಗೆ ಅಂಚಿನಕ್ಲೇನೆ ಮಲ್ಲ ಸಾಧು ಮೆಕ್ಲು ಪಂಡದು ಎನ್ನುವರಿಗೆ ಜನಕ್ಕಳು ತುಲೆ ನಿರ್ಧಮಲ್ಲ ರೆಫರೆನ್ಸ್ ಬೋರ್ಡೆ ಒಲ್ಪಾಣ್ಲ ಭಾಗವತ ಕೊರ್ಪುನ ಸ್ಟೇಟ್ಮೆಂಟ್ ಇಲ್ಲ ಅದೇ ಭಾಗವತ ಪೂರ ಕರೆಕ್ಟ್ ಪನ್ಪುನವೇ ಐಕೆ ಶಾಸ್ತ್ರ ತೋಡ್ ಪನ್ಪುನೆ ಅದೇ ಹೆಚ್ಚಿನಕ್ಲು ಉಂಡದೆ ಶಾಸ್ತ್ರದ ವಿಚಾರ ಪಾತಾರೆ ಹೆಚ್ಚಿನ ಈತ ಆಸನಾಡು ಕುಳ್ಳುನಕ್ಲ ಮಸ್ತ್ ಜನ ದಾದ ಪನ್ಪುನೆ ಬೇತೇನೆ ಜನಕ್ಲೇನು ಬೇತೇನೆ ಪಂಡದು ಮಂಡ ತಿರ್ಗ ಅವನೇ ತುಲೆ ಇಂಚ ಕ್ಲಾಸ್ ಮಂತು ದಾಲ ಪ್ರಯೋಜನ ಅಪುನತ್ ನಾ ಪನ್ಪುನಾಯ ಶುದ್ಧ ಆಪೇರ ನಕ್ಕೇನು ನಕ್ಲು ಶುದ್ಧ ಆಪೇರ ಐಕೋಸ್ಕರ ಇದನ್ನು ಆಚಾರ್ಯರು ಪನ್ಪೇರು ಚೈತನ್ಯ ಮಹಾಪ್ರಭು ಪನ್ಪೇರು ಯಾರೇ ಬೇಕಾ ತಾರೇ ಕಹ ಕೃಷ್ಣ ಉಪದೇಶ ನಮ್ಮ ಪ್ರಚಾರ ಮನ್ಪುನ ಈಸಿ ಅಂಡೆ ಏರ್ಲ ಸರಿಯಾದ ಪ್ರಚಾರ ಆವಂದಿಜ್ಜಿ ಕಲಿಯುಗಾಡು ದಾಯ ಪನ್ಲೆಗೆ ಅಕ್ಲ ಮನಸ್ಸು ಅತ್ಲೇಕನೆ ಪನ್ಪುನೆ ಶಾಸ್ತ್ರನು ಫಾಲೋ ಮನ್ಪಾಯರು ಅದೇ ಅಂಚ ಶಾಸ್ತ್ರ ಫಾಲೋ ಮನ್ಪಡು ಅಪ್ಪಗ ನಮಕ್ ಶಕ್ತಿ ತಿಕ್ಕೊಂಡು ಪಾತಿರ್ರೆ ಅದೇ ಶಕ್ತಿ ಎಂಚ ತಿಕ್ಕೊಂಡು ಅದೇ ಸ್ವಾಧ್ಯಾಯ ಪ್ರವಚನ ಅದೇ ಉಪನಿಷತ್ ಪನ್ಪುಂಡು ಪಂಡ ಸ್ವಾಧ್ಯಾಯ ಪ್ರವಚನಗಿತ್ತನಾತ ಶಕ್ತಿ ಬೇತೆ ಒಯ್ಕ್ಲ ಇಚ್ಚಿ ಅದೇ ಅಂಚದು ಬಾಕಿದಲ್ಪ ಕೆಲವು ಜಾಗದ ಪ್ರವಚನ ಅತ್ತವು ಗ್ರಾಮ್ಯ ಕಥೆ ಅಪ್ಪನವೇ ಪುದರ್ಗ ಮಾತ್ರ ಪ್ರವಚನ ಅದೇ ಪುದರ್ ಮಾತ್ರ ಭಗವದ್ಗೀತಾ ಭಾಗವತಂ ಅಲ್ಪ ಆ ಪುಣ್ಯ ಬೇತೆ ಅಂಚಿನವ್ ನಮ್ಮ ಕೇಂದ್ರ ಅವು ಈತ ಎತ್ತು ಸ್ಪಷ್ಟ ಐಕೋಸ್ಕರ ಪಣ್ಯವೇ ಕಲಿಯುಗ ಇಂಚಿನ ಆಯರ ಉಂಡತೆ ನಮ್ಮ ಇದನ್ನು ತುಯ್ಯ ಬದುಕ್ಯ ಅದೇ ನಿಕ್ಲಿಗೆ ಒಂಜಿ ಶ್ರದ್ಧೆ ಬರೋ ನಿಕ್ಲಿಗೆ ಐಡೆಂಟಿಫೈ ಮನ್ಪೋಲಿ ಅವೇ ಐಕೋಸ್ಕರ ಎಂಪನೆ ಭಾಗವತಂ ನಮ್ಮ ಅಂಚಿನ ಒಂಜಿ ಸಂಪ್ರದಾಯದ ಬತ್ತಕ್ಕೇಂಡನೆ ಈ ವಿಷಯದ ರಹಸ್ಯ ನಮಕ್ ಅರ್ಥ ಆಪು ನಿಜಿನ ಅರ್ಥ ಆಬುಜಿ ಅದೇ ಇರ ಹೆಚ್ಚಿನಕ್ಲವೇ ಕಲಿಯುಗಡ ಪೂರ ಮನಸ್ಸು ಬತ್ತಲೆಕ್ಕನೆ ಎತ್ತು ಪೊರ್ಲು ಪಂಡಿರ್ತುಲೆ ಮುಲ್ಪ ಅದೇ ಜಾಸ್ತಿ ಅದು ಅದೇ ನಡೆ ನುಡಿಟ್ಟು ನಿಪುಣ ಆಯ್ನಾಯೆ ಮಲ್ಲ ಪಂಡಿತ ಪಂಡ ತೆರಿಯನ ಆಪುಣ್ ಅದೇ ಅಂಚದ ಬುಕ್ಕ ಏರು ಜಾಸ್ತಿ ಡಾಂಬಿಕತೆ ಪಾಖಂಡತೆ ಹೆಚ್ಚ ತೋಜಾವೆನ ಆಯನೆ ಮಲ್ಲ ಸಾಧು ಪಂಡದು ಜನಕ್ಲು ತಿರುವರಿಗೆ ಉಲ್ಲ ಒಂಜಿ ಪೆದೆ ಒಂಜಿ ಮನ್ಪತೆ ಒಂಜಿ ವ್ಯಕ್ತಿ ಅಂಚಿನಕ್ಲು ಮಲ್ಲ ಅಲ್ಪ ಮಾತ್ರ ಜನ ಜಾಸ್ತಿ ಸ್ಪಷ್ಟ ಬೇತೆ ಓಲ ಬರೀ ಭಾಗವತನೇ ಸ್ಟೇಟ್ಮೆಂಟ್ ಕೊರ್ಪಣದೆ ಈತ ರಹಸ್ಯವನ್ನು ಭಾಗವತಂ ಅವೇ ಐಕೋಸು ನಮಕ್ಕೆ ನೋಡು ಕಲ್ಪೋಡು ಅಪ್ಪ ನಮ್ಮ ಉದ್ಧಾರಪ್ಪ ನಮ್ಮ ಮೋಸವ ಪೂಜಾ ತುಳು ಇಂಚ ನಮ್ಮ ಪ್ರಮಾಣದೊಟ್ಟಿಗೆ ನಮ್ಮ ಕಲ್ತ ಉಂಡತೆ ದೇವರ ಪನ್ನಂಚಿನ ಈ ವ್ಯಕ್ತಿ ನಿತ್ತು ಬರ್ಪೇರ ಭಗವದ್ಗೀತಾ ಸ್ಪಷ್ಟ ಆಜಿನ ಅಧ್ಯಾಯ ಉಂಡತೆ ಲಾಸ್ಟ್ 4 ಶ್ಲೋಕ ತುಲೆ 14ನೇ ಅಧ್ಯಾಯ ಅವು ಆಸುರಿ ದುರ್ಗುಣರ್ದು ಎಂಚ ಪಿದೈ ಬರ್ಪುನೆ ದೇವ್ರ ಪಂಡದು ಕೊರ್ಪುನೆ ದುರ್ಗುಣರ್ದು ನಮ್ಮ ಎಂಚ ಪಿದೈ ಬರ್ಪುನೆ ಈ ಬೊರ್ಚನ ಗುಣ ಉಂಡು ಮಾತಾಡಲ್ಲ ಇಜ್ಜಿ ಅಣ್ಣ ನಮ್ಮ ಶುದ್ಧ ಹೊಡತೆ ಶಾಸ್ತ್ರದಾಯ ಉಪ್ಪನ ಪಲ್ಲೆಗೆ ನಮ್ಮ ಶುದ್ಧೀಕರಣ ಅದೇ ನಮ್ಮ ಪ್ಯೂರಿಫೈ ಆವಡತೆ ಶುದ್ಧಿ ಅಂಚನೆ ಆಪುಜಿ ನಮ್ಮ ತೆರಿಯೋ ನೋಡು ಒಂದು ವ್ಯಕ್ತಿ ಸರಿ ಆಪುನೆ ತೆರಿನ ಮಾತ್ರ ಅದೇ ಬಾಯ್ಡ್ ಬಡ ಅಂತಟ್ಟಿಗೆ ಆಯ್ತು ತೆರಿಯೋ ನೋಡು ವಿಷಯ ಇಂಚಿನ ಅಂತ ತೆರಿಯೋಣ ಫಸ್ಟ್ ಆಯ್ ತೆರಿದ ಆಯನ ಜೀವನ ಅಪ್ಲೈ ಮನ್ಪಡ್ಗೆ ಚೈತನ್ಯ ಮಹಾಪ್ರಭು ಅಂತಾರೆ ಜನ್ಮ ಸಾರ್ಥಕ ಕರಿ ಕರ ಪರ ಉಪಾರಕ ಫಸ್ಟ್ ನಮ್ಮ ಉದ್ಧಾರ ಮಂತನೋಳು ಬೊಕ್ಕ ಬಾಕಿ ದಕ್ಲೇನು ಉದ್ಧಾರ ಮನ್ಪರ ಅಪ್ಪನ ಅದೇ ನಮನೆ ಉದ್ಧಾರ ಆಯ್ಜಿನ ಬಾಕಿ ದಕ್ಲೇನು ಉಲ್ಪ ಉದ್ಧಾರ ಮನ್ಪರ ಅಪ್ಪನ ಅದೇ ಸಿಂಪಲ್ ಆ ತೆರೆಗಳ ಅರ್ಥ ಅಂತಲ್ಲ ಏನ್ ಪನ್ಪೇರು ಶಾಸ್ತ್ರಡವೇ ಇನ್ನು ಪೂರ ಉಪ್ಪುನ ಉಂಡತಿ ಭಗವದ್ಗೀತಾ ಭಾಗವತ ಮೇತೈತು ಪುರಾಣ ಉಪನಿಷತ್ ಪೂರ ನಮ್ಮ ಪ್ಯೂರಿಫಿಕೇಶನ್ ನಮ್ಮ ಶುದ್ಧಿ ಮಂತ್ರ ಇದೇನು ತೆರೆದು ನಮ್ಮ ಶುದ್ಧ ಮಂತು ನೋಡವೇ ಬೊಕ್ಕ ನಮ್ಮನ್ನು ಏರ್ಲ ಬರ್ಪೂಜಾರು
ಅದೇ ಉದ್ಧಾರ ಮನ್ಪೇರು ಎಲ್ಲ ಬರ್ಪುಜಾರ್ ನಮ್ಮ ಇದನ್ನು ಕೇನೋಡು ಕಲ್ಪೋಡು ನಮ್ಮ ಉದ್ಧಾರ ಅಪ್ಪ ನಮ್ಮ ಜೀವನ ಮಿತ್ತು ಬರ್ಪ ಏರೆಗ್ಲ ನಮಕ್ ಟೊಪ್ಪಿ ಬಾಡ್ರೆ ಆಪುಜಿ ಪಂಡ ಪೂರ ಕಾಚೊಂದು ಉಪ್ಪೇರು ಟೊಪ್ಪಿ ಬಾಡ್ರೆ ಇಂಚ ಪಾಪ ಕೆಲವರು ಉಪ್ಪೇರು ಮಸ್ತ್ ಇನ್ನೋಸೆಂಟ್ ಉಪ್ಪೇರು ಅಂಚಿನ ತೂನ ಬೇಜಾರು ಆಪುಂಡು ಪಂಡ ಅಕ್ಲಿ ಇತ್ತು ಮೋಸ ಪೋಪರು ಅಕ್ಲೆ ಪಂಡಲ ಅರ್ಥ ಆಪುಜಿ ಅದೇ ತುಲೆ ಅಂಚಿನ ಕಾಲದ್ದು ಅವೇ ಅಂಚ ನಮ್ಮ ಇಡ್ಡೆಡ್ ಪ್ರಚಾರ ಮನ್ಪುಂಡ ಐನಾತು ಜನಕ್ಲಿಗೆ ತಿರಿಪಾವಡು ಅಪ್ಪಗ ನಮಕ್ ಭಗವಂತನೆಲ್ಲ ಆಶೀರ್ವಾದ ತಿಕ್ಕೊಂಡು ನಮ್ಮ ಇಸ್ಕಾನ್ ಸಂಸ್ಥೆದ ಆಚಾರ್ಯರು ಅದೇ ಆರ್ನೆಲ್ಲ ಆಶೀರ್ವಾದ ತಿಕ್ಕೊಂಡವೆ ಅಂಚದ ಹೆಚ್ಚಿನ ಭಕ್ತರ ಪ್ರಯತ್ನ ಮಂತೊಂದಿಲ್ಲರ ಅದೇ ಖಂಡಿತ ದೇವರನ್ನ ಆಶೀರ್ವಾದ ತಿಕ್ಕೊಂಡದೆ ಅದ ದೇವರನ್ನ ಅನುಗ್ರಹ ಎಂಚ ಆಪುನ್ ಪಂಡ ನಮಕ್ಕೆ ಗೊತ್ತಾಪುನ್ ನಾವು ಖುಷಿ ತಿಕ್ಕೊಂಡು ಭಕ್ತಿ ಮನ್ಪುನ ಇಟ್ಟು ಅವೇ ಅಂಚತುಲಿ ಈ ಶ್ಲೋಕದ ವಿಷಯ ಚರ್ಚೆ ಮನ್ಪುನ ಮಸ್ತ್ ಉಂಡು ಬಾಕಿ ಸುಮಾರು ವಿಷಯ ಉಂಡು ನಮ್ಮ ಎಲ್ಲದ ಕ್ಲಾಸಡ್ ಚರ್ಚೆ ಮನ್ಪುಗ ಏನೈಕೆ ಪನ್ನೆ ಪಂಡ ಯಾದ್ಯ ಉಂಡತೆ ಆತ್ತು ಮಸ್ತ್ ವಿಷಯ